Avinash bro, welcome to live. ಎಂಚ ಜೈ ಶ್ರೀರಾಮ್ ಪಣೋಂದುಲ್ಲೆರ್. ಜೈ ಶ್ರೀರಾಮ್. ಅನಸಾಂಡಿ ದಾದ ಸ್ಪೆಷಲ್? ಆಂಡಿ ವೆಜ್ ಅಂದೆ, ಎಂಕ್ಲ ವೆಜ್ ಬೆಂಡಿ. ಧನಂಜಯರವರು ಬಂದರು. ಹಾಯ್ ಧನಂಜಯರವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನಸಾಂಡ ಊಟವಾಯ್ತೆ? ಕಲರ್ ಚೇಂಜ್ ಆಂಡೆ ಅಂದೆ. ನನ್ನ ಬ್ಲೂ ಪೂಜೆ, ನನ್ನ ವೈಟ್ ಉಪ್ಪುಂಡು. ಬಟ್ ಎದುರುಡು ಬ್ಲೂತ ಬ್ಯಾಜ್ ಉಂಡತೆ, ಅವೇ ಬ್ಲೂ ದೆತ್ತನ ಬ್ಯಾಜ್ ಪೋಪುಂಡು. ಎದುರುಡು ಒಂಜಿ ಬ್ಯಾಜ್ ಉಂಡತೆ. ಕೋಡೆರ್ ಚಂಚಾತನು ಅವೇರು ಪುಗ್ಗೆ ಕಡಪುರ್ನಿ ಧನಂಜಯನ. ಓ ಹೋ ಅಂದ್ ತುಲೆ ಮೆಂಬರ್ಶಿಪ್ ದೆತ್ತೊಂಡ ಬ್ಲೂತ ಎದುರುಡು ಚಕ್ರ ಬರ್ಪುಂಡು ಮಂಜಲ್ದ. ಹೂ हम तेरे. ಇರೆಗ್ ದಾದ ಸ್ಪೆಷಲ್? ಎಂಕ್ ಬೆಂಡಿ, ಬೆಂಡಿ ಬೊಕ್ಕ ಚಪಾತಿ. ಬೆಂಡಿ ಚಪಾತಿ ಎಂಕ್ಲೆ ಪೂರ ದಿನೋಲ ಸ್ಪೆಷಲ್ ಇಜ್ಜಿ. ರಡ್ಡ್ ದಿನ ಕೊರ, ರಡ್ಡ್ ದಿನ ಕೊರ ಒಂಜಿ ಐಟಮ್. ಬರ್ಸವೈದು ನೈನಿ ಜೋರು. ಅಂದೇ ಅಂದು ನೀಲಿಜ್ಜಂದೆಡ್ಡೆ ತೋಜುನದೆ ಪೂರ ಮಾತೆರ್ನಲ್ಲ ಪುದರ್. ಇಜಿನ ಇಂಕ್ ತೂಯರ್ನೆ ಬಾರಿ ಬಂಗ ಉಂದು. ಕೆಲವು ಪುದರ್ ನೀಲಿಡ್ ಗೊತ್ತಾವುಂದು ಇಜ್ಜಾಂಡ್. ಇಜ್ಜಿ ಇನಿ ದೊಂಬು ಅಂದ ಧನಂಜೆ. ಬಾರಿ ಬರ್ಸ ಅವನಂದ್ರೆ ಬೊಂಬೆಡ ಅಂದ. ಊರುಡ್ಲ ಹೊರ ಬತ್ತನಿಗೆ 3 ಗಂಟೆಗೆ ಅದನ್ನ ಕಾಂಡೆ ಚೂರು ಇತ್ತಂಡು ಬರ್ಸ ಅಂದೆ. Okay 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 okay. ಲಿಖಿತ್ ರಾಜ್ರವರು ಮೊದಲಣ್ಣ ಸಮೋಸ ಲಿಖಿತ್ ರಾಜ್ರವರಿಂದ. Thank you Likhith ರಾಜ್ರವರೇ, welcome to live. ಎಂಚೊಳ್ಳರು ಏರ್ಲ ತೋಜೊಂದಿಜ್ಜೇರಿ ನೀ ಅಂದಿ ವೈದ್ಯರು ಎಲ್ಲ ಬರುವೇರು ತೂಕ. 5 ನಿಮಿಷ ಆಯ್ನಾತ್ರ ಇತ್ತ ಎನ್ಮ ಲೈಕ್ ಆಂಡ್ ಏರ ಲೈಕ್ ಕೊಡ್ದು ಪೋಯರು ಬೈಜೇರು ಮಾತ್ರ. ಫುಡ್ ಡೈರೀಸ್ ಬತ್ತೀರ, ಹಾಯ್ ಅನ್ನ ಬಣ್ಣದಲ್ಲಿ. Hi Food Diaries, welcome to live. ಎಂಚರ್? Thank you so much. Live ಬತ್ತೀನಿ, ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಆನ್ ಪ್ಲೇ. ಬಾರಿ ಅಪ್ರೂಪ್ ಆಯಿರು. ಹೊಸ ಒಂಜಿ ಪಾಯಿಂಟ್. ಕೋಡೆಂಜಿ ಲೈವ್ ಪೋಯಿನಿ ಅನ್ಬೊಕ್ಕ ರಾತ್ರಿ ಎನ್ನ ಲೈವ್ ಎಂಡ್ ಆಯ್ಬೊಕ್ಕ ಅವಲೊಂಜಿ ಪೊಪ್ಪಲ ಅಮ್ಮಲ ಪೊಪ್ಪಲ ಮಗಲ್ಲ ಪದ್ಯ ಅನ್ಪಿನಿ. ಏತ್ ಸಾವಿರ ಜನ, 5000 ಜನ ತೂಯರೆ, ಲೈಕ್ಲ 5000. ಏತ್ ಸಮೋಸ ಅವು ಪೂರ ಬರೊಂದೇ ಇತ್ತಿನ ಗಡಿ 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 ಗಡಿ. ಶೋಕ್ ಪಣಂತೇರ ಅಕುಲು ಮಾತ್ರ. ಸಮೋಸ ಬತ್ತುಂಡು, ಚಾವುಲುಂಡು ಅಂದ್ ಚಾಲ ಕೊಡಪುರಡು ಎರಡಲ. ಖಾಲಿ ಸಮೋಸ ತಿಂಡ ಹಿಂಗೆ ತಿಕೊಂಜದು ಒಂಡೆಡು. ಚಾಲ ಸಮೋಸಲ ಒಟ್ಟಿಗೆ ಕಡಪುರಮ್ಮ. ಲಿಖಿತ್ ದಾಯಗಿಂಚೆ ಮಲ್ಪೋಯಿ. ಅಪರೂಪದೆ ಈರ, ಅಪರೂಪದೆ. ಕೋಡೆ ಬೈದಿನ ತೀರು ಬೊಕ್ಕೊಂಜಿ ಐಡಿಡ್. ಓಹೋ, ಏ ಹೇ, ಬ್ಲೂತ್ತ ಮಂಡೆ ಚಪೋಂಡ ತೊಂಜಿ ನಾನ ಪುದರ್ ಕರೆಕ್ಟ್ ಕ್ಲಿಯರ್ ತೋಜು. ನನ್ನ ಏರ್ ಬತ್ತಂಡಲ್ಲ ಇಜಿನ ಪುದರೇ ತೋಜೊಂದು ಜನ ಬರಿತೆಲ್ಲದಕ್ಕಲು ಜೇದಿ ಜೇರದಾನೆ. ಏರ್ ಬರಿತೆಲ್ಲದಕ್ಕಲು ಪೂರ ಜೈದಿರಂದು ಎಲ್ಲ ತೋಜ್ಜೇರು ಮಾರ್ರೆ. ಮಿತ್ತು ಒರ್ಮ ಜನ ಒಳ್ಳೆರು ಎಲ್ಲ ಮೆಸೇಜ್ ಪಾಡು ಜೇರು. ಶುರು ಅಕುಲು ಪ್ರಾಕ್ಟೀಸ್ ಮಂತೊಂದುಲ್ಲೆರ್ ದಾದ ಮೆಸೇಜ್ ಪಾಡು. ಬೊಕ್ಕೊಂಜಿ ಐಡಿಡ್ ಬತ್ತೀನಿ ಅಂದ ಅಂದ ಅಂದ್. ಇತ್ತೆ ವಿಡಿಯೋ ಪಾಡ್ಜಾರ ಬೈಜಿದಾಲ ಮಸ್ತ್ ದಿನಾಂಡ್. ಓ ಅಂದೇ ಅಂದ್. ಎಸ್ ಆರ್ ಟೈಲರ್ ಬರ್ತೀರಿ. ಹಾಯ್ ಎಸ್ ಆರ್ ಟೈಲರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮಿಲ್ಲೋ ಅಂತಿದ್ದಾರೆ. ಮಿಲೋ ಆತವು ಅವಿನಾಶಿ ಅವೇ ಅಪ್ಪ ಮಗಲ್ ಸಾಂಗ್ ಬನ್ನಗ. ಆ ಅನ್ನಂದಿ ಹಾಂ ಬರಿತೆಲ್ಲದಕ್ಕೂ ಜೈ ಜೇರ ಅಂದ. ಎಸ್ ಆರ್ ಟೈಲರ್ ಹೀಗೆ ಮಾಡ್ತಾ ಇದ್ದಾರೆ. ಎಸ್ ಆರ್ ಟೈಲರ್ ಸೂಪರ್ ಅಂತಿದ್ದಾರೆ. Thank you, thank you S R Tailor ಅವರೇ. ಊಟ ಆಯಿತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಹೇಗಿದ್ದೀರಿ? ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ? ಸಪೋರ್ಟ್ ಮಾಡಿ. ಪಿನ್ ಮಾಡಿ ಅಣ್ಣ. ಓಕೆ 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 ಓಕೆ, ಪಿನ್ ಮಾಡಿ. ಮತ್ತು ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ನಮ್ಮ ಅನ್ವಿತಾ ಅವರು ಫುಡ್ ಡೈರಿ ಅಂತ ಹೊಸ ಅಂಗಡಿ ಓಪನ್ ಮಾಡಿದ್ದಾರೆ, ಬ್ರ್ಯಾಂಚ್ ಓಪನ್ ಮಾಡಿದ್ದಾರೆ. ಕೋಳಿ ರೊಟ್ಟಿಯನ್ನು. ಓ ಹೌದಾ? ನಿಮ್ಮ ಕಡೆ ಕೋಳಿ ರೊಟ್ಟಿ ಸಿಗ್ತದಾ? ಐರ್ ತುಳು ಅದೇ ಹಿಂಗೆ ನೆನಪಿಜ್ಜಿ ಅವರವರ ನೆನಪರ್ಪುಜಿ. ಮಸ್ತ್ ದಿನ ಬತ್ತಿಜಡ್ಡು ಜನಕ್ಕಲು ಅಕುಲು ತುಳು ತಾಕುಲ ಕನ್ನಡ ಅಕುಲು ನೆನಪರ್ಪುಜಿ ಬೇಕು. ಬೆದ್ರ ಬೆದ್ರ. Okay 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 okay. S R Tailor ಸಂಪು ಅಣ್ಣ ಬತ್ತೀರಿ. ಹಾಯ್ ಅಣ್ಣ. ಹಾಯ್ ಸಂಪತ್ ಅಣ್ಣ, welcome to live. ಎಂಚ ಉಲ್ಲರು? Thank you so much live ಬತ್ತಿನೇಕ್. ಅವು I D ಬರ್ಪೆ ಅಣ್ಣ. Okay okay, no problem. Okay, Food Diaries ತೆಲ್ತೊಂದುಲ್ಲೆರ್. ಶಿರ್ತಾಡಿ, ಹಾಂ ಶ್ರೀತಾಡಿ, ಶಿರ್ತಾಡಿ, ಹಾಂ ಶಿರ್ತಾಡಿ, ಶಿರ್ತಾಡಿ. ಟೈಲರ್ ಇನ್ನು ಬಿಸ್ನೆಸ್ ಟೈಲರಾ? ಟೈಲರಿಂಗ್ದ ಒಂದು ಏರೆ ಹೊಸ ಫುಡ್ ಡೈರಿ ಅವ ಅನ್ವಿತಕ್ಕೈ ನೆನಪುದ ಮಾತ್ರೆ ಓಲುಂಡು ಸಂಪು ಕೊನಲೆ. ಅನ್ವಿತಕ್ಕನ ಹೊಸ ಶಾಪ್ ಅವು. ಸಂಪು ಅನ್ನ ಅವನೊಂದುಲ್ಲೇರು. ಪಿನ್ I D connect ಆಗೈತೆ. ಯಾರೆಲ್ಲ ಕನ್ನಡಿ ಹಾಂ ಸರ್ ಪಣೊಂದುಲ್ಲೇರು. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ. ಯೋಗಿ ಬರುವನಮ್ಮ, ಶುಭಯೋಗ ಬರುವುದಮ್ಮ. ಯೋಗಿ ಬರುವನಮ್ಮ, ಶುಭಯೋಗ ಬರುವುದಮ್ಮ. ರಾಘವೇಂದ್ರ ಗುರುರಾಯ ಬಂದು ಭವರೋಗ ಕಲೆವನಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ. ರಾಯರ ನೆನೆಯಮ್ಮ, ಗುರುರಾಯರ ನೆನೆಯಮ್ಮ. ಮನವ ತೊಳೆಯಿರಮ್ಮ, ಭಕ್ತಿಯ ಮಣೆಯ ಆಕಿರಮ್ಮ. ಮನವ ತೊಳೆಯಿರಮ್ಮ, ಭಕ್ತಿಯ ಮಣೆಯ ಆಕಿರಮ್ಮ. ಧ್ಯಾನದಿಂದ ಕರೆದಾಗ ಬಂದು ಒಳಗಣ್ಣ ಬೆರೆವನಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ. ರಾಯರ ನೆನೆಯಮ್ಮ, ಗುರುರಾಯರ ನೆನೆಯಮ್ಮ. Thank you Muddushree super. Thank you veg ಸಂಪು ಅಣ್ಣ. ಇರೆಗ್ ಎಂಕ್ ಡಿಂಗಿರಿ ಮಾಮ ಪಲ್ನೆ ಅವು ಬೊಕ್ಕಯೆ ಸುರು ಭಕ್ತಿಗೀತೆದ ಲೈನ್ ಬೊಕ್ಕ ಡಿಂಗಿರಿ ಮಾಮ ಬಿಂಗಿರಿ ಮಾಮ ಪೂರ. ನೆಟ್ವರ್ಕ್ ಕರೆಕ್ಟ್ ಇಜ್ಜಿ ಅಣ್ಣ ಎಂಕ್. ಓ ಅಂದೆ, ಓಕೆ ಓಕೆ. ಒಂಜಿ ಟವರ್ ಪಾಡ್ಪಲ್ಲೆ ಕೈತಲ್. ಸಂಪು ಸುರುಕೆ ಬಿಂಗಿರಿ ಕುಡದಾಯ ಡಿಂಗಿರಿ. ಅನ್ನ ದಾದೆ ಕಜಿಪು? ಬೆಂಡಿ ಬೆಂಡಿ ಬೆಂಡಿ, ಕೋಟದ ಬೆಂಡಿ. ಸಂಪು ಅನ್ನ ಇಂಚಿನ ಯಾನ್ ಸೆಲೆಬ್ರಿಟಿ ಪನೊಂದುಲ್ಲೆರ್. ಅನ್ವಿತಾ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಎಂಕ್ ನೆಟ್ವರ್ಕ್ ಉಂಡು ವಿ ಪನೊಂದುಲ್ಲೆರ್. ಹೇಮಂತ್ ಅಣ್ಣೆ ಬತ್ತೆರ್. ಹಾಯ್ ಹೇಮಂತ್ ಅಣ್ಣ, welcome to live. ಎಂಚ thank you so much. Live ಬತ್ತೀನಿ ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಪ್ಲೇ ಪ್ಲಸ್ ಆಡಿ. ದಾದು ಸ್ಪೆಷಲ್? ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನ್ವಿತಾ ಮುಡುಪಿ ಅಣ್ಣ ಪನೊಂದುಲ್ಲೆರ್. ವಿ I sim ದಿಪ್ಲೆ ಪನೊಂದುಲ್ಲೆರ್. ಹಾಯ್ ಮಧು ಸಿಸ್ ಪನೊಂದುಲ್ಲೆರ್. ಅನ್ವಿತಕ್ಕ ತೆಲ್ತೊಂದುಲ್ಲೆರ್. ಎಂಚ ಉಳ್ಳಾರು ಸಿಸ್ ಪನೊಂದುಲ್ಲೆರ್. ಸಂಪು ಅನ್ನ ಪಂದ್ ತೆಲ್ತೊಂದುಲ್ಲೆರ್. ಅನಿತಕ್ಕ ಮುದ್ದು ಸಿಸ್ಟರ್ ಆರಾಮ್ ಈರ್ ಅನ್ವಿ ಯಾನ್ ಮೋಕೆಡ್ ಪನ್ನಿ ಇರೆಗ್ ಇಷ್ಟ ಇಜ್ಜಿಂಡ ಮಲ್ಲೆಜಿ ಓಕೆ ಪನೊಂದುಲ್ಲೆರ್. ಮೋಕೆದ ಸಿಂಗ ಪಿನ್ ಐಡಿಗೆ ಗಿಫ್ಟ್ ಕೊರ್ಲೆ ಅಂದನು ಮಾತೆಲ್ಲ. ಪಿನ್ ಐಡಿ ಗಿಫ್ಟ್ ಕೊರ್ಲೆ. ಶಾಂತಕ್ಕ ಬತ್ತೆರ್. ಹಾಯ್ ಶಾಂತಕ್ಕ, welcome to live. ಎಂಚ thank you so much live ಬತ್ತಿನಕ್. ಉಂಡರಣ್ಣ ದಾದಿ ಗಜ್ಪು? ಸಾಂಡಿ ಕೋಡೆದಾನೆ ಸೇಮ್ ಬೆಂಡಿ ಚಪಾತಿ. ಸಂಪತ್ತಣ್ಣ ಓಕೆ ಪನೊಂದುಲ್ಲೆರ್. ಹೇಮಂತಣ್ಣ, ಅನ್ವಿತಕ್ಕ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾನ್ ಆರಾಮ ಸಿಸ್ ಪನೊಂದುಲ್ಲೆರ್. ಯಾನ್ ಸ ಕಮ್ಮಿ ದಾಲ ಜಾಸ್ತಿ ತಿಂತಿಜೀನಿ. ಲಿಖಿತ ಬತ್ತದ ಮಸ್ತ್ ತಿನಿಯರ ಕೊರ್ಪೆ ಅಂದ್ ಆಯ ಖಾಲಿ ಒಂಜಿ ಸಮೋಸ ವಾರ್ದು ಓಡಿ ಪೋಯಂದಿಚ್ಚಿ. ಪಿನ್ ಐಡಿ ಈರ ಸಿಸ್ ಪನೊಂದುಲ್ಲೆರ್. ಹಾಂ ಆರೆ ಆರೆ ಪಿನ್ ಐಡಿ ಅರ್ನ ಪೊಸತ್ ಶಾಪ್ ಅವು. ಮುದ್ದು ಸಿಸ್ ವನಸಾಂಡೆ. ಶಾಂತಕ್ಕ ಸೂಪರ್. ಹಾಯ್ ಅನ್ವಿ ಸಿಸ್ ಪನೊಂದುಲ್ಲೆ. ಮುದ್ದು ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆರ್. ಹೇಮಂತಣ್ಣ ಅನ್ವಿತಕ್ಕ ವನಸು ಆಂಡೆ. ಶಾಂತಕ್ಕ ಇಜ್ಜೆರಿನಿ ನವೀನನ್ನ ತಿಕ್ಕದಿರ ಅಂಚ ಈರ್ಲ ತಿಕ್ಕೋರ ಇನಿ ಬೇಜಾರು ಮಲ್ತಾರ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಹೇಮಂತ್ ಬ್ರೋ ಹಾಯ್ ಪನೊಂದು. ಲಿಖಿತ್ ರಾಜ್ ಕುಡೊಂಜಿ ಪಾನಿಪುರಿ ಕಡೆಪುರಿ ತೂವೊಂದುಲ್ಲೆ ಪಂಡ. ವಂಡರ್ಫುಲ್ ಫ್ಯಾಂಟಾಸ್ಟಿಕ್ ಫ್ಯಾಬುಲಸ್ ಅನ್ನ ಬತ್ತಡು ಶಾಂತ ಪನೊಂದುಲ್ಲೆರ್. ಮುದ್ದು ಸಿಸ್ಟರ್ ವನಸಾಂಡ್ ಸಿಸ್ ಮೀನ್ ಕಜಿಪು ಇರೆಗ್ ದಾದಿ ಸಿಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಬೆಸ್ಟ್. ಅನ್ವಿತಕ್ಕ ದಾ ಓಲು ಪಾನಿಪುರಿ ಬತ್ತಡು. ಶಾಂತಕ್ಕ ಗುಡ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹೋಗಿ. ಶಾಂತಕ್ಕ ದೂರ ಪೋತೀನಿ ಪನೊಂದುಲ್ಲೆರ್. ಅಂಡ ಅನ್ವಿ ಸಿಸ್ ದಾದೆ ಕಜಿಪು? ಹೇಮಂತಕ್ಕ ವನಸ ಆಂಡ್ ಪನೊಂದುಲಿ. ಕೋಸ್ಟಾ ಸ್ಪೈಸ್ ಬತ್ತೆರ್. Hi Costa spice, welcome to live. ಎಂಚ thank you so much live ಬತ್ತಿನಕ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಬಾಕಿ ಇದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ಅನಿತಕ್ಕನ ಊರು ಅಲ್ಪ ಕೇನೊಂದುಲ್ಲೆರ್. ಅನ್ನಪ್ಪಾಚಾರ್ ಬಂದರು. ಹಾಯ್ ಅನ್ನಪ್ಪಾಚಾರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ರಕ್ಷಾ ರಕ್ಷರ್ ಅವರು ಬಂದರು. ಹಾಯ್ ರಕ್ಷಾ ರಕ್ಷರ್ ಅವರೇ, welcome to live. ಹೇಗಿದ್ದೀರಿ? Thank you so much live ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅನ್ವಿತ ಶಾಂತಸಿಸ್ ಅಂದಿ ಆಂಡಿ ಹಿರೇನ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ತಿಂಡಿ ಕಲಿಸುವವರು ತಿಂಡಿ ಕಲಿಸಿ, ಹಣ ಕಲಿಸುವವರು ಹಣ ಕಳಿಸಿ. ಶಾಂತ ಸಿಸ್ ಆಂಡಿ ಹಿರೇನ ಅವನಲ್ಲಿ. ರಕ್ಷಸಿಸ್ ಹಾಯ್ ಬಣ್ಣ. ರಕ್ಷಸಿಸ್ ಏಪ ಫ್ರೀ ಉಳ್ಳರಿ? 2 ಗಂಟೆ ಸಾಂಗ್ ಲೈವ್ ಅಲ್ಲ. ರಕ್ಷ ಸಿಸ್ಟರ್ ಒಂಜಿ ಗಿಫ್ಟ್ ಕಡಪುರ್ದಿರು, ರಡ್ಡ್ ಚಾ ಕಡಪುರಿಯರು. ಆಯ್, ಸಮೋಸ ಕಡಪುರಿಯೇ. ರಕ್ಷ ಸಿಸ್ ಚಾ ಕಡಪುರಿಯರು. Thank you so much Raksha sister. ಚಾ ಕೀರ್ನ ಸ್ಪೆಷಲ್ ಚಾ, ರಡ್ಡ್ ಕಟ್ಟಿಂಗ್ ಚಾ ಬೈದಿನ. Thank you, thank you so much. Anvita, Shanta sis ಅಂದಿ ಆಂಡಿ ಹಿರೇನ ಅವನದಲ್ಲಿ. ಫುಡ್ ಡೈರಿ ಪಿನ್ ಮಾಡಿ ಅನ್ನ. ಹಾಂ, ವಾತರ ಕಡ. ರಕ್ಷ ಸಿಸ್ಟರ್ ಏಪ ಫ್ರೀ ಉಳ್ಳರಿ? 2 ಗಂಟೆ ಲೈವ್ ಮನ್ಪೆರೆ. ಪದ್ಯ ಹೊನಂದೆ ಪಾತೆರೆಜ್ಜಿ, ಸೀದಾ ಪದ್ಯನೇ. ಅನ್ವಿತಕ್ಕ, ಶಾಂತ ಸಿಸ್ ಅಂದಿ ಹಿರೇನ ಆಂಡಿ ಹಿರೇನ ಅವನಲ್ಲಿ. ಹಾಯ್ ಹಾಯ್ ಪಣದಲ್ಲೇರು. ಓ, ಮಸ್ತ್ ಫೋನ್ ಮಾರೆ ಮೆಸೇಜ್. ಗುಡ್ ಮಾರ್ನಿಂಗ್ ಪಣದಲ್ಲೇರು. ಹೇಮಂತ್ ಅಣ್ಣ ಹಾ ಪಣದಲ್ಲೇರು. ಮುದುಶ್ರೀ ಹಾಯ್ ಪಣದಲ್ಲೇರು. ಸಂಪತ್ ಅಣ್ಣ ಹಾಯ್ ಪಣದಲ್ಲೇರು. ಕೋಶ ಸಿಸ್ ಹಾಯ್ ಪಣಲ್ಲ. ಅನ್ವಿತಾ, ಸಂಪು ರಿಕ್ಷಾ ಬಂದರು ಪಣದಲ್ಲೇರು. ರಕ್ಷಕ್ಕ ಚಾಯ್ ಟೋಸ್ಟ್ ಕಳಿಸಿದ್ರು. ಅನ್ವಿತಕ್ಕ ಹಾಯ್. ರಕ್ಷಸಿಸ್ ಸಂಪು ಮುದ್ದು ಹಾಯ್. ಹೇಮಂತ್ ಅನ್ನೆ ದಾದ ಕಾಜಿಪ. ಅನ್ವಿತಕ್ಕ, ಶಾಂತಕ್ಕ ಪೋತಿ ನೀರಿನ ಅಜ್ಜಿ ಅಡುಗೆ ಪಣದಲ್ಲೇರು. ಅನ್ವಿತಕ್ಕ ಚಾ ಬತ್ತಂಡಿ, ಚಾ ಅಂದಿ, ಚಾ ಬತ್ತಂಡಿ. ಹಾಯ್ ರಕ್ಷಸಿಸ್ ಪಣದಲ್ಲೇರು. ಹೇಮಂತ್ ಅನ್ನೆ, ಶಾಂತಕ್ಕ ವನಸಾಣಿಗೆ. ಅನ್ವಿತಕ್ಕ, ಹೇಮಂತ್ ಬ್ರೋ ವೆಜ್ ಸಂಪು ಅನ್ವಿ ಬೊಕ್ಕ ಹಾಯ್. ಶಾಂತ ರಕ್ಷಕ ಹಾಯ್. ಅನ್ವಿತ, ಹೇಮಂತ್ ಅನ್ನೆ ಹಾ ಪಣದಲ್ಲೇರು. ರಕ್ಷಕ ಕೊಡಂಜಿ ಗಿಫ್ಟ್ ಕಡಪ್ರಿಯರು ವಡಪ್ಪಾವ್. Thank you ರಕ್ಷಕ, ಕೊಡಂಜಿ ವಡಪ್ಪಾವ್. ಅದ್ವೈತ್ ಬಿ ಸಿ ರೋಡ್ ಬರ್ತೀರಾ. Hi Advait, welcome to live. ಇಂಚ ಉಳ್ಳಾರು? ಎಂಚ ಉಲ್ಲ? ಸೌಖ್ಯನಾ? ಎಕ್ಸಾಮ್ ಪೂರ ಆಡ ಓದೊಂದುಲ್ಲರ? ಅನ್ವಿತಾ ಉಡುಪಿ ವನಸಾಂಡೆ. ರಕ್ಷಸಿಸ್ ಪನೊಂದುಲ್ಲೆರ್. ಹೇಮಂತ್ ಗೌಡ, ಶಾಂತ ಸಕ್ಕ ಪಾತೆರೊನ್ನೆ ಒಂಡೇರು. ರಕ್ಷಕ್ಕ ಕೊಡಂಜಿ ವಡಪಾವ್ ಕಡಪುರಿಯರು. Thank you ರಕ್ಷಕ್ಕ. ಅನ್ವಿತಾ ಚಾ ಚಾ ಒಟ್ಟುಗು ರಸ್ಕ್ ಉಂಡು ಪನೊಂದುಲ್ಲೆರ್. ಅನ್ವಿತಕ್ಕ ವಡಪಾವು ಬತ್ತನ ಪನೊಂದುಲ್ಲೆರ್. ಅಂದಿ ಎಂಕ್ ಪಾನಿಪುರಿ ಆವೊಂದುಲ್ಲೆರ್. ಅನ್ವಿತಕ್ಕ ಅಯ್ಯೋ ಅಯ್ಯೋ ಅಯ್ಯೋ, ಯಾನ್ ದಾಯೆ ಬೇಗ ವನಸ್ ಮಲ್ತೆನಾ ಪನೊಂದುಲ್ಲೆರ್. ಅವು ಪೂರ ಎಂಕವೆ ಇರೆಗತ್ತು. ಕುಂದಾಪುರ ಹುಡುಗ ಬರ್ತೀರಿ. ಹಾಯ್ ಕುಂದಾಪುರ ಹುಡುಗ, welcome to live. ಹೇಗಿದ್ದೀರಾ? ಭಾರಿ ಅಪರೂಪವಾಗಿದ್ದೀರಿ. Thank you so much ನಮ್ಮ ಲೈವ್ಗೆ ಬಂದಿದ್ದಕ್ಕೆ. ನಮ್ಮ ಚಾನೆಲ್ ಮತ್ತೊಮ್ಮೆ ಆಗಿದೆ. ಗಿಫ್ಟ್ ಎಲ್ಲ ಕಳಿಸ್ಬೋದು ನಿಮಗೆ, ನಿಮ್ಮಲ್ಲಿ ಪಾಯಿಂಟ್ಸ್ ಇದ್ದರೆ, ಆಯಿತಾ? ಅನ್ವಿತ, ಓ ಅಣ್ಣ ಓಲ್ಲರಿ ಪನೊಂದುಲ್ಲೆರ್. ಏರನ್ನಿ? ರಕ್ಷಕ್ಕ ತೆಲ್ತೊಂದುಲ್ಲೆರ್. ಮುದ್ದುಶ್ರೀ ಸೂಪರ್ ಪನೊಂದುಲ್ಲೆರ್. ಶಾಂತಕ್ಕ ಎಗ್ ಬಿರಿಯಾನಿ ಅನ್ವಿಸಿಸ್ ಪನೊಂದುಲ್ಲೆರ್. ಅನ್ವಿ ಎಂಕ್ ಪಾನಿಪುರಿ ಪನೊಂದುಲ್ಲೆರ್. ಅಂಚ ಕಡಪುರು ಜೀರ ಎಂಕ್ ಮಾತ್ರ ಕಡಪುರು ನೀರೇ ಗೋಡೆ ಕಡಪುರ್ನು ಇರ್ನ ಲೈವ್ ಡೀರೇ ಕಡಪುರು. ನವೀನ್ ಅಣ್ಣ ಎಕ್ಸ್ಪ್ರೆಸ್ ಇಡ್ ಬಲೆ ಪನೊಂದುಲ್ಲೆರ್. ಯಾನ್ ಎಕ್ಸ್ಪ್ರೆಸ್ ಉಳ್ಳೆ ಆಗಾತು ಅಲ್ಲ. ಶಾಂತಕ್ಕ ಕೊಡೊಂಜಿ ಲಸ್ಸಿ ಕಡಪುರಿಯರು. Thank you, thank you, thank you. ರಕ್ಷಕ್ಕ ಪಾನಿಪುರಿ ಕಡಪುರಿಯರು. ಶಾಂತಕ್ಕ ಲಸ್ಸಿ ಕಡಪುರಿಯರು. ಶಾಂತಕ್ಕ ಎಂಕ್ ಬಿರಿಯಾನಿ ಉಂಡೆಗೆ ಏನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ತಿಂಡಿ ಕಳಿಸ್ಲಿಕ್ಕೆ ಉಂಟು ಎಲ್ಲ ತಿಂಡಿ ಕಳಿಸಿ. ನಿಮ್ಮ ಹೆಸರನ್ನು ನಾನು ಜೋರಲ್ಲಿ ಓದಿ ಹೇಳ್ತೇನೆ, ಆಯಿತಾ? ಶಾಂತಕ್ಕ ಅಲೆ ಅಣ್ಣ ಪರ್ಲೆ ಪನೊಂದುಲ್ಲೆರ್. ಹಾಂ, ಓಕೆ, ಪರ್ಯೆ. ಶಾಂತಕ್ಕ ಬಲೆ ಸಂಪು ಕೊರ್ಕ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಶಾಂತಕ್ಕಗ್ ದಾದ ಬೋರ್ಡ್ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಕಂಗ್ರಾಚುಲೇಷನ್ ಪನೊಂದುಲ್ಲೆರ್. ದಾದಕ್ಕೆ? ಏರೆಗ್? ಶಾಂತಕ್ಕಗ? ಎಂಕ ಜ್ಯೂಸ್ ಬತ್ತಿನಕ? ಚಾ ಬತ್ತಿನಕ? ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಹಾಲಲ್ಲಿ ಕೆನೆಯಾಗಿ, ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. ಮುಲ್ಲಲ್ಲಾದರೂ ನೂಕು, ಕಲ್ಲಲ್ಲಾದರೂ ನೂಕು ರಾಘವೇಂದ್ರ. ಮುಲ್ಲಲ್ಲಿ ಮುಲ್ಲಾಗಿ, ಕಲ್ಲಲ್ಲಿ ಕಲ್ಲಾಗಿ ಒಂದಾಗಿರುವೆ ರಾಘವೇಂದ್ರ. ಬಿಸಿಲಲ್ಲಿ ಒಣಗಿಸು, ನೆರಳಲ್ಲಿ ಮಲಗಿಸು ರಾಘವೇಂದ್ರ. ಬಿಸಿಲಲ್ಲಿ ಕೆಂಪಾಗಿ, ನೆರಳಲ್ಲಿ ತಂಪಾಗಿ ನಗು ನಗುತ್ತಾ ಇರುವೆ ರಾಘವೇಂದ್ರ. ಹಾಲಲ್ಲಾದರೂ ಹಾಕು, ನೀರಲ್ಲಾದರೂ ಹಾಕು ರಾಘವೇಂದ್ರ. Thank you. ಅನ್ವಿ ಎಂಕ್ ಪಾನಿಪುರಿ ಬೋಡು ಅಲ್ಪಡ್ದ್ ಬೊಕ್ಕ ಓದಿತ್ತ ಶಾಂತಕ್ಕ ಎಂಕ್ ದಾಲ ಬೊಡ್ಚಿ ಎನ್ನ ಸುದ್ದಿಗ್ ಬರೊಡ್ಚಿ ಆತೆ ಪನೊಂದುಲ್ಲೆರ್ ಹೇಮಂತ್ ಬಾಯ್ ಪನೊಂದುಲ್ಲೆ ಅನ್ವಿತ್ ಸಂಪು ಸಮೋಸ ಬಂತು ಹಾಯ್ ಶಾಂತಕ್ಕ ಪನೊಂದುಲ್ಲೆರ್ Dhananjay Hemanth bro take care ಪನೊಂದುಲ್ಲೆರ್ ಧನಂಜಯ್ ವನಸಾಂಡ ಶಾ ಹಾಯ್ ಧನು ಬ್ರೋ ಪನೊಂದುಲ್ಲೆರ್ ಹೇಮಂತಕ್ಕ ಶಾಂತಕ್ಕ ಭಯಕರ ಕೋಪ ಪನೊಂದುಲ್ಲೆರ್ ಧನಂಜಯ್ ದಾದ ಸ್ಪೆಷಲ್ ಉಂಡರ ಧನು ಬ್ರೋ ದಾದೆ ಕಜಿಪು ಪನೊಂದುಲ್ಲೆರ್ ಶಾಂತಕ್ಕ ಅನ್ವಿತಕ್ಕ ಆ ಜನ ಚಾತ್ ಮಾತ ಬೇಗ ಎಂಚ ಪರಿಯೆರ್ ಅವು ಪರ್ಪೆ ನೀರು ಏತ್ರ ಕಡಪುರ್ಲೆ ಪರ್ಪೆ ಹೇಮಂತಕ್ಕ ಆಂಡ್ ಬಾಯ್ ಪನೊಂದುಲ್ಲೆರ್ ಧನಂಜಯ ಮುಳ್ಳಿ ವನ ಸಾಂಡಿ ಪನೊಂದು ಶಾಂತಕ್ಕ ಸೂಪರ್ ಗುರುರಾಯರ್ನ ಸಾಂಗ್ ಕೇಂದ್ ಪನೊಂದುಲ್ಲೆರ್ ಧನಂಜಯ ಮುಳ್ಳಿ ದಾಲ್ ಪನೊಂದು ಶಾನಿ ಏರಿಯಾ ದಾಲ ಪಂಡೆನ ಅನ್ವಿತಕ್ಕ ದಾ ಧನಂಜಯ ಮುಳ್ಳಿ ಎನ್ನ ಆಂಡ ಪನೊಂದುಲ್ಲೆರ್ ಅನ್ವಿತಕ್ಕ ವೃತಪತಿನೆಕ್ ಸಾರ್ಥಕ ಆಂಡಿ ಅನ್ನ ಪನೊಂದುಲ್ಲೆರ್ ಅಂದ ವೃತಪತದಾರೆ ಇರು ಓಕೆ ಓಕೆ ದಾದ ಸ್ಪೆಷಲ್ ಪನೊಂದು ಸಂಪು ಧನಂಜಯ ಅನ್ನ ಹಾಯ್ ಅನ್ವಿತಕ್ಕ ಶಾಂತಕ್ಕ ಸಿಸ್ ಆಯನ ಕರ್ಣೆ ಪನೊಂದುಲ್ಲೆರ್ ಸಂಪು ಉಂಡರ ದಾದೆ ಕಾಜಿಪು ಹಾಯ್ ಸಂಪತ್ ಬ್ರೋ ಪನೊಂದುಲ್ಲೆರ್ ಅಂದ್ ಮರ್ಲೆ ಪನೊಂದುಲ್ಲೆರ್ ಶಾಂತಕ್ಕ ಎಂಕ್ ಕೊಕ್ಕರೆ ಕಜಿಪಿ ಪನೊಂದುಲ್ಲೆರ್ ಶಾಂತ ಸಿಸ್ ಶಾಂತ ಅಡೇ ಪನೊಂದುಲ್ಲೆರ್ ಸುರಕ್ಷಾ ಶೆಟ್ರ್ ಬತ್ತೆರ್ ಹಾಯ್ ಸುರಕ್ಷಾ ಶೆಟ್ರೆ welcome to live ಎಂಚ ಉಲ್ಲರ್ thank you so much live ಬತ್ತಿನ ಕೊಂಚ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ ಒಣ ಸಂಡೆ ದಾದ ಸ್ಪೆಷಲ್ ತೇಜಸ್ ಬತ್ತೆರ್ hi Tejas welcome to live ಎಂಚ ಉಲ್ಲರ್ thank you so much ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅನ್ವಿ ಸಿಸ್ ಪನೊಂದುಲ್ಲೆರ್ ಮುದ್ದು ಭಾಗೇಶ್ವರ ಸೂಪರ್ ಪನೊಂದು ಅನ್ವಿತಕ್ಕ ಎರಡ ಪಾತೆರನು ಗೊತ್ತಾಪುಜಿ ಪನೊಂದುಲ್ಲೆರ್ ಅನ್ವಿ ಎನ್ನಡ್ದು ಪಾತೆರು ಜನ ಪನೊಂದು ಲಿಖಿತ್ ರಾಜಿ ಅವು ಎಂಚ ಮೆಸೇಜ್ ಡಿಲೀಟ್ ಮಲ್ಪುನು ಅವು ಜಸ್ಟ್ ಒಂಜಿ ಅಲ್ಪ ನಿಕ್ಕ ಅಕಲ್ನ ಪುದ ಒಂದು ಉಂಡು ಅಕ್ಲೇನ್ ಕ್ಲಿಕ್ ಮಂತದ್ದು ಅಲ್ಪ ಡಿಲೀಟ್ ಮನ್ಪೆರೆ ಆಪುಂಡು ಬೊಕ್ಕ ರಿಮೂವ್ ಮನ್ಪೆರೆ ಆಪುಂಡು ಎಲ್ಲ ಬ್ಯಾಡ್ ಕಾಮೆಂಟ್ ಪಾಡಿಡ ಪಟಕ್ ಅಂದ್ರೆ ರಿಮೂವ್ ಮನ್ಪೆರೆ ಆಪುಂಡು ನೀಲಿ ಇತ್ತಿನಕ್ಲೆ ಮಾತ್ರ ಬೇತೆರ್ಲ ಆಪುಜಿ ನಿಂಡ ನೀಲಿ ಉಂಟು ನಿಕ್ಕ ಆಪುಂಡು ಹಾಯ್ ಲಿಖಿತ್ ಬ್ರೋ ಗೈ ಸಪೋರ್ಟ್ ಮಲ್ಪುಲೆ ಪಿನ್ ಐಡಿಗ್ ಅನ್ವಿತ್ ಉಡುಪಿ ಸಂಪು ಅಣ್ಣ ಪನೊಂದುಲ್ಲೆರ್ ಮುದ್ದುಶ್ರೀ ಅಣ್ಣೆ ದಾದೆ ಕಜಿಪು ಹಾಯ್ ಶಾಕ್ಕ ಪನೊಂದುಲ್ಲೆರ್ ಅಕ್ಲ ಮೆಸೇಜಿನ್ ಕ್ಲಿಕ್ ಮಲ್ಪೊಡು ಅಲ್ಪಗ ತೂನಗ ಪುಟ್ಟು ಯೂಸರ್ ಇನ್ ಟೈಮ್ ಔಟ್ ಉಂದುಂಡು ಬೊಕ್ಕ ID user in this channel ಪಂಡುದುಂಡು remove report ಅಂಚ ಪೂರ ಉಂಡು ಸಂಪು ಅನ್ವಿ ತೆಲಿಪೊರ್ಚಿ ದೀಪ ಮಂಡಿಗೆ ತೂಲೆ ಬಣ್ಣದಲ್ಲಿರು ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹೇಗಿದ್ದೀರಲ್ಲ ಅಂಡ್ ಆ ಜನ ಲೈವ್ ಏಪಲ ಬ್ಯಾಡ್ ಮೆಸೇಜ್ ಪಾರ್ದಿಜ್ಜಿ ಏಪಲ ಏಪಲ ಬರೋಂತುಂಡು ಇನ್ನಿದಾಲ ಸರಿ ಜೈಕ್ ಮರ್ ಪರ್ತನವಲ್ಲ ಗೊತ್ತುಜ್ಜಿ ರಕ್ಷಕ ಕೊಡಂಜಿ ಚಾ ಕಡಪುರಿಯರು ನಾ ಚಾ ಬರಿಯ ಟೋಟಲ್ ಯಾನು thank you ರಕ್ಷಕ ಧನ್ಯವಾದಗಳು ಇರ್ನ ಲೈವ್ ಬರ್ರ ಜಂಕ್ ಸಂಪು ಸಿಸ್ ಸಂಪನ್ನ ಅತ್ತ ಒಣಲೇರು ಅನ್ವಿ ದಾದಿ ಕಜಿ ಪಡೊಂದುಲ್ಲೆರ್ ಅನ್ವಿತಕ್ಕ ಚಾ ಚಾ ಬಂತು ಪಡೊಂದುಲ್ಲೆರ್ ಮುದ್ದು ಸೂಪರ್ ಪಡೊಂದುಲ್ಲೆರ್ ಶಾಂತಕ್ಕ ಸಂಪು ಕೊಕ್ಕರೆ ಎಂಚ ಉಂಡು ಗೊತ್ತುಂಡ ಏನೊಂದುಲ್ಲೆರ್ ಅನ್ವಿ ಮರ್ಲ ಇರಿ ಪನೊಂದುಲ್ಲೆರ್ ರಕ್ಷಕ ಯಾನ್ ಮಲ್ಪುಜಿ ಲೈವ್ ಅಂದಿ ಇರ್ ಲೈವ್ ಮಲ್ಪುಜರತೆ ಇರ್ ಎನ್ನ ಲೈವ್ ಏಪ ಫ್ರೀ ಉಳ್ಳಾರ್ ಪಲ್ನಿ ರಡ್ಡು ಗಂಟೆ ನಮ್ಮ ಅಂದು ಕೊರ್ಕ ರಸಮಂಜರಿ ಕೊರ್ಕ ಜನಕ್ಲೆಗ್ ಏಪ ಫ್ರೀ ಉಳ್ಳಾರಿ ಶುಕ್ರವಾರ ಎಲ್ಲ ಉಳ್ಳಾರ ಭಕ್ತಿಗೀತೆ ಎಲ್ಲ ಭಕ್ತಿಗೀತೆ ಅನ್ಪುಗನ ರಕ್ಷಸಿಸ್ ದಾದಿ ದಾಯಿಗೆ ಪನೊಂದುಲ್ಲೆರ್ ಶಾಂತಕ್ಕ ನನ ದಾದ ಬೋಡು ಅನ್ನ ಇರೆಗ್ ಎಂಕ್ ಎಂಕ್ ಬೋಡಾಯರೆ ಮಸ್ತ್ ಬೋಡು ನಿಕಲ್ಡ ನಿಕಲ್ನ ಪ್ಲೇಟೆಡ್ ಎಂಜಿನ ಪುರ ಉಂಡು ತೂಲೆ ಅವೇನು ಓವೇನು ಕಡಪುರ ಆಪುಂಡು ನಿಕಲ್ನ ಪ್ಲೇಟೆಡ್ ಇತ್ತಿನೇನು ಕಡಪುರ್ಲೆ ಎಂಕ್ ದಿನೋಲ ಬೋಡು ಇಂಚಿನ ಕೊರ್ನಲ ಅನ್ವಿ ಬೋಡ ಬೆರಿಕಿ ಏನು ಸರಿ ಇಜ್ಜಿ ಜನ ಪನೊಂದುಲ್ಲೆರ್ ಅನ್ವಿತಕ್ಕ ಕುಡರ ಕುಡರ ಸಂಘ ಉಪ್ಪಡ ಪನೊಂದುಲ್ಲೆರ್ ಕುಡುಕರ ಸಂಘ ಉಪ್ಪಡ ನಿರಂಜನನ್ನೇ ಬತ್ತೆರ್ ಹಾಯ್ ನಿರಂಜನಣ್ಣ welcome to live ಎಂಚ ಉಳ್ಳರ್ thank you so much live ಬತ್ತಿನಕ್ ದೇವರೇ ಬಲೆ ಗೋಧಿ ದೋಸೆ ಬಲೆ ಪನೊಂದುಲ್ಲೆರ್ ಗೋಧಿ ದೋಸೆ ಸೋಕ ಆಪುಂಡತೆ ಯಾನ್ ಇತ್ತೆ ಮಸ್ತ್ ದಿನ ತಿನಂದೆ ಬೊಕ್ಕಲ ಗೋಧಿ ಕಡೆದು ಮನ್ಪೊಡು ಅವು ಸೂಪರ್ ಆಪುಂಡು ಶಾಂತಕ್ಕ ಅನ್ನ ಪನೊಂದುಲ್ಲೆರ್ ಅನ್ವಿಸಿಸ್ ಬಿಜಿ ಯಾನ್ ಪನೊಂದುಲ್ಲೆರ್ ಅಂದ್ ಆರು ಬಿಜಿಲೆ ರಾಯರ ಪದ ಪನ್ನಿ ರಾಯರ ಪದ ರಡ್ಲ ಆದ ಆಂಡಿ ರಡ್ಡು ಪದ ಎಲ್ಲ ಬನ್ನಿ ಎಂಕ್ ರಡ್ಡೆ ಗೊತ್ತುಪ್ಪುನಿ ಅವು ರಡ್ಲ ಪಂಡೆ ಸಂಪು ಅನ್ನ ಸರಿ ಆಯ್ಜಿಂಡ ಅಲ್ಪ ಕಂಕನಾಡಿಗ್ ಪಾಡುವೆರ್ ಪನೊಂದುಲ್ಲೆರ್ ದಾಸನಾಗು ವಿಶೇಷನಾಗು ಏಸು ಕಾಯಂಗಳ ಕಳೆದು ಉದಿಶ್ರೀ ಸೂಪರ್ ಪನೊಂದುಲ್ಲೆರ್ ಧನ್ಯವಾದಗಳು ಗುಡ್ ಪನೊಂದುಲ್ಲೆರ್ ಅಣ್ಣ, ಗುಡ್ ನೈಟ್, ಟೇಕ್ ಕೇರ್ ಪನ್ನೊಂದುಲ್ಲೆರ್. Thank you ಮುದ್ದುಶ್ರೀ, ಧನ್ಯವಾದಗಳು. ಶುಭರಾತ್ರಿ ಇರೆಗ್ಲ. ಮರ್ಲ ಇರೆಗ್ ಯಾನ್ ಸರಿ ಉಳ್ಳೆ, ಈರ್ ಮರ್ಲ ಕಟ್ಟವನು ಪನ್ನೊಂದುಲ್ಲೆರ್. ಅನ್ವಿತಕ್ಕ, ನಿರಂಜನ್ ಬ್ರೋ ಹಾಯ್. ಈರ್ ಏಪಲ ವನಸುಗ್ ಲೆಪ್ಪುವರ್ ಅತೆ ಅಣ್ಣ, ಖುಷಿ ಆಪುಂಡು ಎಂಕ್. ಮಾತೆರ್ನಲ ಕಾಮೆಂಟ್ ದಲ ಅವ್ವೆ ಪನ್ನೊಂದುಲ್ಲೆ, ಕಾಮೆಂಟ್ ಅವ್ವೆ ಪನ್ನೊಂದುಲ್ಲೆರ್. ಅಂದಂದ ಆರ್ ವನಸುಗ್ ಲೆಪ್ಪುವೆರ್ ಏಪಲ ಅಂದ್. ದೋಸೆ ತಿನ್ಕ ಬಲ್ಲೆ, ಮಾಯೋಡು ಬಲೆ ಅನ್ಪಿರ ಎಂಕ್ಲೇನ್. ಬಾರಿ ಬರ್ಸ, ಸ್ವಿಮ್ಮಿಂಗ್ ಪೋಯಿ ಬಲೆ ಪನ್ನೊಂದುಲ್ಲೆರ್. ಬರ್ಸೋಗುತ್ತೆ ಸ್ವಿಮ್ಮಿಂಗ್ ಮಂತನ ಶೀತ ಆಪುನಿ ಬೊಕ್ಕ. ಲೈಕ್ ಕೊರಂದకు ಲೈಕ್ ಕೊರ್ಲೇವೆ. ಲೈಕ್ ಬಾರಿ ಕಮ್ಮಿ ತೋಜುಂಡು. ಜನ ಮಸ್ತ್ ಬೈದೆರ್, ಬಟ್ ಲೈಕ್ ತೋಜಿನ. ನಾರಾಯಣ್ ಬಾಬು ಬತ್ತೇರು. ಹಾಯ್ ನಾರಾಯಣ್ ಬಾಬು, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪುಲೆ. ವನಸಾಂಡ ದಾದ ಸ್ಪೆಷಲ್? ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ತಾನಲ್ಲ, ತನದಲ್ಲ, ಆಸೆ ತರವಲ್ಲ, ಮುಂದೆ ಬಾಹೋದಲ್ಲ. ದಾಸನಾಗು, ವಿಶೇಷನಾಗು, ದಾಸನಾಗು, ವಿಶೇಷನಾಗು, ದಾಸನಾಗು, ವಿಶೇಷನಾಗು, ದಾಸನಾಗು, ವಿಶೇಷನಾಗು. ಆಶಾ ಕ್ಲೇಶ ದೋಷವೆಂಬ ಅಬ್ದಿಯೋಳು ಮುಳುಗಿ ಯಮನ ಪಾಶಕ್ಕೊಳಗಾಗದೆ ನಿರ್ದೋಷಿಯಾಗು, ನಿರ್ದೋಷಿಯಾಗು. ಯಾವ ಆತೆ ಅವು ಬರ್ಪುಜಿ, ಒಂತೆ ಟ್ರೈ ಮಂತೀನಿ. ಅವಿಂಜಿನ ಟಾಟಾ ಟಾಟಾನ ಬಾಯ ಪೋಪಿನ. ಇನ್ನೆಂಚು ವಾರ? ಇನಿ ಗುರುವಾರ. ಕೊಕ್ಕರೆ ಕಜಿಪು ಏರೆಗ್ ಬೋರ್ಡು ಕೈ ದೆರ್ಪುಲೆ. ಮುದ್ದುಶ್ರೀ, ಅನ್ವಿತ ಸಿಸ್ ಗುಡ್ ನೈಟ್. ಲಿಖಿತ್ ರಾಜು ಉಂತಾಲೆ ಅಂತ ಪನ್ಪಿನ ಅಂದದ. 25 ಉಂಡು ಬ್ರೋ ಲೈಕ್ ಮಾಡೋದಿಲ್ಲ ಅಂದಂದು. 25 ಆಡತ್ತೆ. Okay okay, thank you, thank you. Take care ಮುದ್ದು ಸಿಸ್ಟರ್ ಪನ್ನೊಂದು. ಶಾಂತಕ್ಕ ನಮಸ್ತೆ ಪನ್ನೊಂದು. ಅನ್ವಿತ ಬಲೆ, ಗೋಧಿ ದೋಸೆ ಗುರುವಾರ ಅತೆಂಚ ಪನ್ನೊಂದುಲ್ಲೆರ್. ಕಾಶಿ, ವಾರಣಾಸಿ, ಕಂಚಿ, ಕಾಲಹಸ್ತಿ, ರಾಮೇಶ್ವರ, ಯೇಸು ದೇಶ ತಿರುಗಿದರೆ ಬಾಹೋದೇನು, ಅಲ್ಲಿ ಹೋದೇನು. ದೋಷನಾಶಿ ಕೃಷ್ಣವೇಣಿ, ಗಂಗೆ, ಗೋದಾವರಿ, ಭವನಾಶಿ ತುಂಗಭದ್ರೆ, ಯಮುನಾ ವಾಸದಲ್ಲಿ, ಯಮುನೆ ವಾಸದಲ್ಲಿ ಮೀಸಲಾಗಿ ಮಿಂದು ಜಪ ತಪ ಹೋಮನೆ ಮಗಲ ಯೇಸು ಬಾರಿ ಮಾಡಿದರು ಫಲವೇನು, ಈ ಛಲವೇನು? ದಾಸನಾಗು, ವಿಶೇಷನಾಗು, ದಾಸನಾಗು, ವಿಶೇಷನಾಗು, ದಾಸನಾಗು, ವಿಶೇಷನಾಗು, ದಾಸನಾಗು, ವಿಶೇಷನಾಗು. ಅಂದಿನೊಮ್ಮೆ ಸಿರಿ ಕಮಲೇಶನನ್ನು ಒಂದು ಬಾರಿಯಾದರೆಂದು ನೆನೆಯಲಿಲ್ಲ, ಮನದನಿಯಲಿಲ್ಲ. ಬಂದು ಬಂದು ಭ್ರಮೆಗೊಂಡು ಮಾಯಾ ಮೋಹಕ್ಕೆ ಸಿಕ್ಕಿ. ಕಷ್ಟ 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 ಕಷ್ಟ. ಉಂತಾಲೆ ಅಂಚತ್ತು. ಆ ಗೊತ್ತುಂಡು, ಗೊತ್ತು ನಮ್ಮ. ಯಾನ್ ಫಸ್ಟ್ ಟ್ರೈ ಮಂತಿನವ. ಗೊತ್ತುಂಡು, ಗೊತ್ತುಂಡು. ಈ ಮಲ್ಲ ಮೇರಿಂದು ಏರು ಅರ್ನ ಪುದರಂಜಿ ಅಜ್ಜೇರ್ನ ಹಂಸಲೇಖ. ಈ ಮಲ್ಲ ಹಂಸಲೇಖ ಅಂದ್ ಗೊತ್ತುಂಡು ಎಂಕ್. ಸಂಪೂರ್ಣ ಇರೇ ಮರಲ ಓಡಿಗೆ ಪೋಪಿನ. ಉಂತಾಲೆ ಇಂಚ ಹತ್ತಿಗೆ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಸಂಪೊತ್ತೇನೆ ಅನ್ವಿ ಯಾಲ ಉಲ್ಲ ಮರ ಪೊಡ್ಚಿ ಪನೊಂದುಲ್ಲೆರ್. ಬಲೆ ಬಲೆ ಉನ್ಕ ಬಲೆ. ಶಾಂತಕ್ಕ, ರಕ್ಕಸ ದಾನೆ ಅಂಡ ರಂಗಸ್ಥಳ ಗೊಬ್ಬುದು ಪನೊಂದುಲ್ಲೆರ್. ರಕ್ಕಸ ವೈದ್ಯರ ತಿನ್ನಿ. ಲಿಖಿತ್ ರಾಜ್ ಎಸ್ ಪಿ ಪನೊಂದುಲ್ಲೆರ್. ಎಸ್ ಪಿ ಲಕ ಅಂದ್, ಎಸ್ ಪಿ ಲಕ ಈ ಮೆರ್ಲ ಹಂಸಲೇಖ ಲಕ ಆಗಲ್ಲ ಅದು. ಹೀಗೆ ಹೀಗೆ ಆಗಲ್ಲ. ಆರು ಪಣಂದುಪ್ಪೇರು ಅಂಚ. ಸಂಪು ಅಣ್ಣ, ಮಂಡೆಗ್ ಬುಡ್ಪೆ ಬೆಚ್ಚ ಅಂಡ ಬರ್ಸೋಗ ಉಂತಲ್ಲ. ಈ ಆತ ಧೈರ್ಯ ಎತ್ತಂದಾಂಡ ಲೈವ್ಗೆ ಬಲ ಎನ್ನೊಟ್ಟಿಗೆ ಒಂಜಿ ರಡ್ಡ್ ಪದ್ಯ ಬನ್ನು ಐದು ಆತಂದು. ಆತ ದಮ್ ಇದ್ದರೆ ಬನ್ನಿ, ಲೈವ್ಗೆ ಬನ್ನಿ. ನನ್ನ ನಾಳೆ ನಾನು ಲಿಂಕ್ ಕಳಿಸ್ತೇನೆ. ನಿಕ್ಕು ಗೊತ್ತಿತ್ತು ನಂಜಿ ರಡ್ಡು ಭಜನೆ ಬನ್ನು ತೂಕ. ಅನ್ವಿ ಇಲ್ಲಡ್ ಪೋಳು ಇನಿ ವನಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಕಟ್ಟಣ್ಣ ಪನೊಂದುಲ್ಲೆರ್. ಅನ್ವಿತಾ ಉಡುಪಿ, ಸಂಪು ಅಣ್ಣ ಫುಡ್ ಡೈರಿ, ಅನ್ವಿಗು ಸಪೋರ್ಟು. ನಿರಂಜನ, ಅನ್ವಿತಾ ಬಲೆ, ರಾಯರ ಮಠ ಎಂಕ್ಲೇನ ಬಲೆ, ದೋಸೆ ಬೆಚ್ಚ ಬೆಚ್ಚ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Open challenge for Likhith Raj, challenge accepted. ಎಲ್ಲ ವಿನಿ ಬತ್ತಿ ಜನ ಮಾತ್ರ ನಾಚಿಕೆಟ್ಟುವ ಈ ಗ್ಯಾರಂಟಿ. ಅನ್ನ ಏರವು ಏರಣ್ಣ ಒಣದುಲ್ಲೇರು. ಅವೇನು 60 ನನ್ನ ನೆರೆ ಪೋಚಿ ಅವೇ ಡಿಲೀಟ್ ಪೋಚಿ ನೆರ್ರೆ ಪೋಚಿ ಎನ್ನ 60 ಸಂಬಂಧದ. ನಿರಂಜನ್ ಬ್ರೋ ಬತ್ತೆ ಬತ್ತೆ ಒಣದುಲ್ಲೇರು. ಮಿಸ್ಮಿತಕ್ಕ ಬತ್ತೇರು. ಹಾಯ್ ಮಿಸ್ಮಿತಕ್ಕ, welcome to live. ಎಂಚ ಉಲ್ಲರು? Thank you so much live ಬತ್ತಿನಕ್ಕೆ. ಮನಸ್ಸಾಂಡೆ ದಾದ ಸ್ಪೆಷಲ್? ಯಾನು ಉಲ್ಲೆ ಸಾಕ್ಷಿಗನ್ನ ಅಂದಂದು ಈರು ಸಾಕ್ಷಿಗುಲ್ಲ ನಂದು. ಅನ್ವಿತಕ್ಕ, ಹಂಸಲೇಖ ಒಂಜಿ ಆಟೋಗ್ರಾಫ್ ಪಣದುಲ್ಲೇರು. ನಿರಂಜನನ್ನ ಗಡ್ಡ ಪೊರ್ಲು ಉಂಟು ದೇವರೇ ಪಣದುಲ್ಲೆ ಅಂದೆ. Thank you. ಕಪ್ಪು ಮಂದಿನವೇ. ಎಲ್ಲ ಶುಕ್ರವಾರ ಮೌನವ್ರತ ಯಾನು ಅಲಕ್ಕ ಪೋಯಾಯ್. ಅಲ್ಲೇ ರಕ್ಕಸಪುರದಲ್ಲಿ ಬರ್ತೀನಿ. ಓ ರಕ್ಕಸಪುರದಲ್ಲಿ, welcome to live. ಇರು ಬತ್ತಿತ್ತಾರೆ ಆ ಕಡೆ. ಓ ಯಾನ್ ಅವ ರಕ್ಷಕ ಅಂದೆ ನಿಂತೆ ನಾನು ಮಾರ್ರೆ. ಫಸ್ಟ್ ಮೆಸೇಜ್ ಇರ್ನ. ಹಾಂ ಹಾಯ್, ಯಾನು ಉಲ್ಲೆ. ಏ ಅವು ಈರ್ ಮೆಸೇಜ್ ಅದನ್ನ ಇಂಕ ಒಂಜಿಲ ಕನ್ಫ್ಯೂಸ್ ಆಪುಂಡು ಮಾರ್ರೆ ಪೂರ. ಪುದರ್ಲ ಕನ್ಫ್ಯೂಸ್ ಆಪುಂಡು. ನಿಕಲ ರಡ್ಡ್ ಜನ ಈರ್ ಪುದರ್ ಚೇಂಜ್ ಮಲ್ಪಲೆ. ಅವೇನು ಪಕ್ಕಡಿ ಜಿನ ಆತ ಎಡ್ಡೆ ಪುದರ್ ಒಂದು ನೇಂದ ರಕ್ಕಸ ಅಂದಿದ್ದೀನಿ. ಯಾನು ಧಮ್ಕಿ ಪಾಡು ನೆಟ್ಟಿತ್ತೆ ಅಂದ ನಿಂಗೆ ಗೊತ್ತಾ? ನಿಂಗೆ ಐಕೆ ಸುರುಕಿ ಪನ್ಯ ನೀನು. ಲಿಖಿತ್ ಬ್ರೋ ರಕ್ಕಸ ತಿಂದು ತಿಂದ ಆಂಡ ಅವನದ್ರೆ. ಮಿಸ್ಮಿತಕ್ಕ ಸ್ಪೆಷಲ್ ದಾಲ್ ಬೊಕ್ಕ ಕಬಾಬ್ ಅನ್ನೋದ್ರೆ. ವಾವ್, ಸೂಪರ್. ಧಮ್ಕಿ ಪಾಡುವರಿಗೆ ಯಾನ್ ಪೋಡಿಯೇ ಅವನೊಂದು. ಅರ್ನ ವೀಡಿಯೋ ಬರ್ಪುಂಡಿತ್ತೆ. ನನ್ನ ನೆಕ್ಸ್ಟ್ ವೀಕ್ ಮೇ ಬಿ ಪಾಡುವೆ. ಸಂಪತ್ ನನ್ನ ಪೂರ ತಿಕ್ಕಿದಿನ ವೀಡಿಯೋ ಪಾಡುವೆ ಎಂಚಿ. ಅರ್ನ ಧಮ್ಕಿ ಪೂರ ಎಂಚೊಪ್ಪುನ್ ತೂಲೆ ನಿಕುಲು, ಅರೆನ ಒರಿಜಿನಲ್ ತೂದು. ಶಾಂತ ಕನ್ನ ವಿಡಿಯೋ ಬಾಡಿ ఒక ಧಮ್ಕಿಗೆ ಎಲ್ಲ ಪೋಡಿಜೇರು ಮಾತ್ರ ಗ್ಯಾರಂಟಿ. ಆ ಮೇರ ಅಂದನ್ ಪೇರು ದಾದ ಬೋಂಡಡ ಚೇಂಜ್ ಮಲ್ಪ ಪುದರ್ ಮಲ್ಪುಜಿ ಅಂದ. ಓಕೆ ಓಕೆ ಮಲ್ಲೆಜ್ಜಿ ಅತ್ತೆ. ಅವು ಎಂಜಿನಾನ್ ಗೊತ್ತುಂಡೆ ಯಾನ್ ರಕ್ಷಕ ಅಂದೆ ನೆಂತಿದ್ದೀನಿ. ಅಂಚಾದು ಪುದರ್ ಪೂರ ಓದು ಜಾರಿ ಕೇತು ತಾರು ನೆನೆಂತೀನಿ. ಆರೆ ಕಡೆ ಮೆಸೇಜ್ ಪಾಡೊಂದಿತ್ತಾರೆ. ಈರು ಯಾನ್ ಉಳ್ಳೆ ಅಂದ್ ಪಾಡ್ಯಾರ. ಐಡ್ ದುಂಬು ಬೈದಾರ ಇರು. ಐಡ್ದು ಮುಂಜೆ ಹಾಯ್ ಮಂತಾರ ಅಂದತೆ. ಯಾನ್ ತೂಯ್ಜವು ಪದ್ಯ ಬಂದಾಗ ಒಂಜಿ ಹಾಯ್ ಮಂತಾರ ಇಜ್ಜ. ಅಲ್ಪ ಒಂಜಿ ಪೆಂಡಿಂಗ್ ಉಂಡತೆ ಒಣದಿರ. ಅವು ಒಂಜಿ ಪೆಂಡಿಂಗ್ ಉಂಡತೆ. ಆ ಅವಳ ಉಂಡು ಪೆಂಡಿಂಗ್. ಅವು ಒಂಜಿ ಉಂಡು ಬೊಕ್ಕ ಕೊಡೊಂಜಿ ಒಂಜಿ ಊರ್ದ ನನ್ನ ರಡ್ಡು ಮೂಜಿ ಪೆಂಡಿಂಗ್ ಉಂಡು. ಅವು ಬರ್ಪುಂಡು ಒಂಜೊಂಜಿ ವಾರಡು. ಈ ತಿಂಗಳಿಗೆ ಸರಿ ಆಂಡು ಅಂಚ. ಅವೇನು ಬರ್ಪಿ ವರ್ಷ ಪಾಡ್ದೊಲಿ ನನ್ನ ಅವನು. ಇಜ್ಜಿ, ಪಾಡು ಪಾಡುವ ಟೈಮ್ ಉಂಡು ಅಂಚ. ಅಮ್ಮಸರ ಅನ್ಪೇರ ಬಲ್ಲಿ ಮಾರ್ಯ ಮಲ್ತೆ ಬಂತೇರೆ. ಓಕೆ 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 ಸಂಪು ರಕ್ಕಸ ಇಂಕ್ ನೆರ್ತೇರು ಒಣದಲ್ಲೇರು. ಶಾಂತಕ್ಕ ರಕ್ಕಸ ಎಕಡೆ ಬೈದುಂಡಿ ಅಂದ. ಓಕೆ ಓಕೆ ಅವು ಎಕಡೆ ರಕ್ಷಕಲ ಇತ್ತೆರತ್ತೆ. ಅವು ಅರ್ಣ ಪುದರ್ ನೇನ್ಯ ನಂಚ. ಯಾನಂಜಿ ರಡ್ಡು ಮೂಜಿ ಅಕ್ಷರಡೆ ಜನಕ್ಕಳು ಏರು ನೆನಪು ಅಂಚ. ಸಂಪು ಶಾಂತಕ್ಕನ ಎಸ್ ಎಚ್ ಎನ್ ಟಿ ಡೆ ಗೊತ್ತಾಪುಂಡು. ಲಿಖಿತ ನೆಲ್ಕೆ ಅಂಚ. ಶಾಂತಕ್ಕ ಸಂಪುಗು ನೆರ್ದಿನಿ ಏರ್ ಪನ್ನಿ, ನೆರಂದಿನಿ ಏರ್ ಪನ್ನಿ, ನೆರಂದಿನಿ ಏರಿಂದ. ಯಾನು ಎಡ್ಡೆ ಜನ ಅವನಲ್ಲೇರೆ ಅಂದಂದು. ಆರು ನೆರ್ಪುಜೇರಿ ಯಾರು ಎಡ್ಡೆ ಜನ ಆಂಡ ಇತ್ತೀರಿ. ಬೇತೆ ಐಡಿ ಹಿಡ್ದು ಬರ್ಪಿನಿ ಹೆಂಗೆ ಗೊತ್ತುಜಿ. ವೈ ರಕ್ಕಸನ್ ಇನಿ ದೀಪುಜಿ ಮನದುಲ್ಲೇರು. ಬೇತೆ ಐಡಿ ಹಿಡ್ದಾನೆ ಬತ್ತೀನಿ. ಟೆಲ್ ಮೀ. ಆನಿ ಕುಡೊಂಜಿ ಯೂಟ್ಯೂಬರ್ ಮೀಟ್ ಆತೀನಿ ಆಯ್ನೇನು ಅಪಗನೆ ಪಾಡ್ದರ ಪಾಡ್ದಿರಾರು. ಆನಿ ಕುಡೊಂಜಿ ಯೂಟ್ಯೂಬರ್ ಮೀಟ್ ಆಯ್ನೇನು ಅಪಗನೆ ಪಾಡ್ದಿರು ಆರು. ಏರಿನು ಏರಿ ಯಾನ್ ಪಾಡ್ದಿನ ಬೇತೇರ ಇಚ್ಚಪ್ಪ. ಯಾನ್ ರಡೇ ಜನ ಮೀಟ್ ಆತೀನಿ. ಅವ್ರು ಅಡ್ಲ ಒಂಜೇ ವೀಡಿಯೋ ಉಂಡು ಒಂಜೇ ದಿನ ಈ ಬೈಜಾನಿ ಎಂಕುಲು ಪೋಯಿನಿ ಸೂರತ್ ಕಲ್ಲು ಅಪಗ. ದಾದ ಮಲ್ಪೋರ್ ಸಂಪು ಅನ್ನೋದಿಲ್ಲ. ಯಾನ್ ದಾದ ಮಲ್ತೆ, ಯಾನ್ ದಾದ ಮಲ್ತೆ ಅವನದಿಲ್ಲ. ಶಾಂತಕ ರಕ್ಕಸ ಯಾನ್ ಉಳ್ಳೇ ಇರಿಗೆ ಸಪೋರ್ಟಿಗೆ ಓಕೆ ಅವನದಿಲ್ಲ. ಚೆಲುವು ಚೆಲುವೆಲ್ಲ ನನ್ನೆಂದಿತು. ಎಂಕ್ ಧಮ್ಕಿ ಪಾಂಡೆ ಯಾನ್ ಬುಡ ಏರ್ಲ ಆವು ಆರ್ ಕೊಡ್ತೀನಿ ಮೀಟ್ ಆಯರತೆ. ಅರ್ನ ವೀಡಿಯೋ ಅಪಗನೆ ಬೈದುಂಡು ಯೂಟ್ಯೂಬುಡು ಅಂದ. ಅವು ಆರು ಪಾಡ್ದಿನಿ ಯಾನ್ ಪಾಡ್ದಿಜಿ. ಆರು ಪಾಡ್ದಿನತೆ ಯಾನ್ ಪಾಡ್ದಿಜಿ. ಯಾನ್ ಎಲ್ಲಂಜಿ ನೆಕ್ಸ್ಟ್ ವೀಕ್ ಪಾಡುವೆ ಸಂಪು. ಅಪ್ಪಂಡ ಯಾನ್ ಅಪಗ ಎಂದೂ ಆದಿತ್ತಿ ಜತ ಮೋನು ಆದಿತ್ತಿ ಜತ ಪೊಕ್ಕಡಿದ ಎಡ್ಡೆಡ್ಡೆ ಕಂಟೆಂಟ್ ಬುಡ್ಪಿನ ಬುಡ್ಚಿ ದೀತೀನಿ ಅಂಚಿನ. ಸೊ ನನ ಒಂಜೊಂಜಿ ಪಾಡ್ನು ಒಂತೆ ವೀಸ್ ಬತ್ತನ ವೀಸ್ ದಾದ ಬರ್ಪಿನಿ ಬರ್ಪಿನ ಬರ್ಪುಂಡು ಒರ ಬರ್ಪುಂಡು ಒರ ಬರ್ಪುಜಿ. ಮುರಂದ ವೀಡಿಯೋ ಕಮ್ಮಿ ಆಯ್ಚ ವೀಸ್ ಅಂತೆ. ಯಾನ್ ಶಾಂತಡು ಲೈಟ್ ನಿನ್ನೊಂಜಿ ಗುರ್ತದಾರ್ ತಿಕ್ಕೇರು ಲಿಖಿತನ. ಅವ್ವೇ ಈರು ನನ್ನ ಬರ್ಪಿ ವರ್ಷ ಪಾಡ್ಲಿ ಅಂತ ಇಚ್ಚ ಪಂಚದಲ್ಲಿ ವಾರ ಕೊಂಚ ಪಾಡು ನಂಚೆ ಕಂಟೆಂಟ್ ಕಮ್ಮಿ ಉಂಡದ. ಲಲ್ಲಲ್ಲ ಏರು ಅವು ಆರು ಯೂಟ್ಯೂಬ್ ಮನ್ಪುವೆರ್ ಮೇರ್ ನಮ್ಮ ಶೋಭಕ್ಕ ಪಂಡದು ನಿಕಲ್ನ ತನುನಕ್ಲೆ ಇಲ್ಲದ ಪಿರವುದಾರಿಗೆ ಅರೆ ಗುರ್ತನು ನಿಕಲ್ನ ಪುರ. ಅರ್ನ ಅಮ್ಮನ ಇಲ್ಲ ಅವಳು ಆರು ಬೇತ ಅವರು ಉಡುಪು ಅರ್ನೆಲ್ಲ ಚಾನೆಲ್ ಉಂಟು ಎಸ್ ಜೆ ಫ್ಯಾಮಿಲಿ ಇಂದು ಹೊರವರು ಬರ್ತಾ ಇರ್ತಾರೆ ಲೈವ್. ಎಸ್ ಜೆ ಫ್ಯಾಮಿಲಿ ಇಂದು ಪಾಡ್ ಸರ್ಚ್ ಮನ್ಪು ಕರೆಗ್ಲ ಸಪೋರ್ಟ್ ಉಂಟು. ಯಾನು ಪಾತೆರು ಅಕ್ಲೇಟ ಪಾತೆರುವನ್ನ ಯಾನು ಏರೆಗ್ಲ ಪೋಡಿ ಜೋಣ ಅಂದ ಅಂದ ಈರ್ ಪೋಡಿ ಜರಂತ ಮುರಾಣಿ ಬೆದ್ರಾಡ್ ಕತ್ತಿ ಬತ್ತ ತಿರ್ಗೊಂದಿ ನೀರೇನೆ. ರಕ್ಷಕ ಉಗ್ರ ರೂಪಕ್ಕೆ ಬತ್ತೆಡ ತಾರೇಡು ಮರೆಡು ತಾರೆ ಯಾವಂದಿಲ್ಲ ಕಮಲ್ ಪೂಜೆ ಉಗ್ರ ರೂಪಕ್ಕೆ ಬತ್ತೆಡ ತಾರೆದ ಮರೆಟ್ಟು ತಾರೈಲ ಆವಂದಿಲಕ ಮಲ್ಪುಜಿ ಅಂದ. ಲ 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 ಲ. ಸಂಪು ಬೆದ್ರಡು ಉಂದೇ ಇದು ಉಪ್ಪು ಏವನಂದೇರು ಉಂದೇ ಆದುಪ್ಪು ಅವನಂದೇರು ಬೆದ್ರಡು ಉಂದೇ ಆದುಪ್ಪು ಇಪ್ಪು ಏವನಂದೇರು. ಶಾಂತಕ್ಕ ರಕ್ಕಸ ಅಂತ ಹೇಳ್ತೊಂದುಲ್ಲೇರು. ರಾಕ್ಷಸ ರಕ್ಕಸ ರಾಕ್ಷಸ. ಸಂಪುನ ಸಂವಾರ ಇನಿ ಸಂಪುಡು ಸಂವಾರ ಸಂಪುಡೇ ಸಂವಾ ಸಮ್ಮುಂಡು ಸಂಪಾರ ಅಂದ್ವಲ್ಲೆ ಸಂಪಾರ ಒಡೆ ಪೋಯರ್ ಮಾರ ಪೂರ ಮೆಸೇಜ್ ಪಾಡೋಕ್ಲು ಏರ್ಲ ಇಜ್ಜೆರ್ ಕುಡರ ಬ್ಲೂ ದೆಪ್ಪಡ ಮಾತೇನಲ್ಲ ಬ್ರಹ್ಮ ರಕ್ಕಸ ಯಾನ್ ಸಂಪೂರ್ಣ ಬ್ರಹ್ಮ ರಕ್ಕಸ ನೀನು ಬ್ರಹ್ಮ ರಕ್ಕಸ ಅವು ಕಡಪುರಿ ಚಾಮಿನಿ ಹೊರನೆ 155 ಮಾಡ್ದು ಬಲ ಇನಿ ಮೂಜಿ ತುಂಡು ಮಲ್ಪು ಏನಂದುಲ್ಲೇರು. ಪೆಟ್ಟು ಪೂರ ಆವಡ್ ಬೊಕ್ಕ ವರ್ಕ ಕಾಣುದಿಲ್ಲೇರು ಇಜ್ಜೆ ಪೆಟ್ಟು ಮೂಜಿ ತುಂಡು ಮಲ್ಪೆರೆ ಬಂಗೋಡೆ ನಾವು ಮಲ್ಲ ಸಂಪದನ ಇಂಜಿನೆ ಬಂಗುಡೆ ನಮ್ಮಲ್ಲ ದಾದ ಬಂಗುಡೆ ಮೀನು ಈ ಎನ್ನಡ ಪಾತೆರೊಡ್ಚಿ ಓಕೆ ರಕ್ಕಸೆರೆ ಅರೆಡ ಪಾತೆರೊಚ್ಚವೆ ಯಾರು ಕೋಪಡುಲ್ಲೇರು ಕೋಪಡು ಪುನಗಡ ಪಾತೆರೊಚ್ಚಿ ಎನ್ನ ರುಗ್ರ ರೂಪ ಬೊಡ್ಚಿ ಎನ್ನ ಉಗ್ರ ರೂಪ ಬೊಡ್ಚಿ ಸಂಪೂರ್ಣ ರಕ್ಕಸೆ. ಈ ಎನ್ನಡ ಪಾತರೊಚ್ಚಿ ಲಡೈ ಮನ್ಪೊಚ್ಚಿ ಲಡೈ ಮನ್ಪೊಚ್ಚಿ ಲಡೈ ಮನ್ಪೊಚ್ಚಿ ಏರ್ಲ ಸಭಿಕರ ಸಭಿಕರಲ್ಲಿ ವಿನಂತಿ. ಜಗಳ ಮಾಡಿದರೆ ಜನ ಬರುವವರು ಬರುವುದಿಲ್ಲ ಮಾತಾಡಲಿಕ್ಕೆ, ಹೋಗ್ತಾರೆ ಅಲ್ಲಿಂದ ನೋಡಿ ನೋಡಿ. ಆಯಿತಾ? ಜಗಳ ಮಾಡುವವರು ಕೂಲಾಗಿ ಜಗಳ ಮಾಡಬೇಡಿ. ಅವು ನಿಂಡನೆ ಇಪ್ಪಡು ಏರೆಗ್ಲ ತುಜ್ಪೋರ್ಚಿ ಕಡ್ತು ಕೆರುವೆರು ರಕ್ಕಸ ಯಾನು ದುಷ್ಟಿ ಅವನಂದ್ರೆ ಶಾಂತ ಕನ್ನ ಅವನಂದ್ರೆ ಅಂದಿ ಅವು ಜಗಳ ಒಂದು ತೂಂಡ ಬೊಕ್ಕ ಅಕ್ಲು ಬರ್ಪುಜೆ ಜನಕ್ಲು ಬರ್ಪಿನ ಅಕ್ಲು ಬರ್ಪುಜೆರು ಮೆಸೇಜ್ ಮಾಡ್ರೆ ರಕ್ಷಕರು ಯಾನ್ ಕೀಚಕೆ ಅವನಂದ್ರೆ. ರಂಜಿತ್ ಬ್ರೋ ಬತ್ತೆರ್. Hi Ranjith bro, welcome to live. ಎಂಚ ಉಲ್ಲರ್? Thank you so much live ಬತ್ತಿನೇಕ್. The ಗಲಾಟೆ ದಾದ ಗಲಾಟೆ ದಾಲಜ್ಜಿ ಅವು ಪಕ್ಕಡೆ ಅಕ್ಲು ಅಕ್ಲು ದೋಸ್ತಿ ಅಲ್ಲು ಪಾತೆರ್ನು ಟೊಮೆಟೊ ಪಾಡ್ದಾತೆ ನಿಮ್ಮ ನಿಮ್ಮ ಲೈವಲ್ಲಿ ನೋಡ್ಕೊಳ್ಳಿ. ಹೌದೌದು, ಅದು ಏರಿ ಯಾರತ್ತ ನಮ್ಮ ರಕ್ಷಿತ ಮೇರತ್ತ ರಕ್ಷಿತತ್ತಾವು ಕೋಡಿಗೆ ಅಂಡ ಸಂಪು ಕನಂದುಲ್ಲೇರು. ಸಂಪು ಶಾಂತಕ್ಕ ಬಾಯಿ ಬನೊಂದುಲ್ಲೇರು. ಶಾಂತಕ್ಕ ರಕ್ಕಸ ಅವನೊಂದುಲ್ಲೇರು. ಶಾಂತಕ್ಕ ಬಾಯಿ ಸಂಪು ಬನೊಂದುಲ್ಲೇರು. ಲಲಲ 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 ಲಲಲ. ಪೋರ್ಚಿ ಮಾರೆ ಉಂತುಲೆ ಸಂಪೂರ್ಣ. ಸುರೇಂದ್ರ ಕೆ ಬತ್ತೀರಿ. ಹಾಯ್ ಸುರೇಂದ್ರ ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಹೇಗಿದ್ದೀರಿ? ಮತ್ತೆ ರಕ್ಕಸ ರಕ್ಷಿತ್ ಯಾನ್ ಅತ್ತ. ಓ ಅಂದೆ, ಓಕೆ ಓಕೆ. ಎಂಕ್ಲೆಗ್ ಇಜಿನೆಲ್ಲ ಗೊತ್ತಾಪುಜಿ ಎಲ್ಲ. ಪಂಡ ಮಾತ್ರ ಗೊತ್ತಾಪಿನ ಅವು. ರಕ್ಷಿತ್ ಪಂಡ ಗೊತ್ತಾಪುಂಡು, ರಕ್ಷಿತ್ ಇಜಿನೆಂಚ ಗೊತ್ತಾಪುಂಡು. ಅಂಡ ಗಲಾಟೆ ಮನ್ಪೊಚ್ಚಿ ಎರಡಲ್ಲ ಪ್ಲೀಸ್. ದೇವಂಡ ಗಲಾಟೆ ಮನ್ಪುನ ತೂ ಎಡ್ಡ ಬೊಕ್ಕ ಬರ್ಪುಜೆರ್. ಕೆಲವರಿಗೆ ಗಲಾಟೆ ತೂಪಿನ ಇಷ್ಟ ಉಂಡು, ಅಕ್ಕುಲು ಬರ್ಪೇರು ದಾದಾ ಒಂದುಂಡು ತೂಕ ಅಂತ. ಕೆಲವರಿಗೆ ಡೀಸೆಂಟ್ ದಕ್ಲು ಗಲಾಟೆ ತೂಯರೆ ಬೊರ್ಚಿ ಒಂದು ಪೋಪೇರು ಪಿರ ಅಂಚ. ಹಾಂ, ಮೊಕ್ಕಲ ಲೈವ್ ಗಲಾಟೆ ಒಂದುಂಡು ಬೊರ್ಚಿ. ಊಟ ಆಯ್ತಾ? ಓಕೆ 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 ಓಕೆ. ರಾಮನಾಮವೆಂಬ ನಾಮವ ನೆನೆದರೆ ಜಯವಿಲ್ಲ ಜಗಕ್ಕೆ. ಮೂರು ಲೋಕಕ್ಕೆ ಕಾರಣಕರ್ತ ನಾರಾಯಣ ಜಗಕ್ಕೆ, ಶ್ರೀಮನ್ನಾರಾಯಣ ಜಗಕ್ಕೆ. ಮತ್ಸ್ಯಾವತಾರವ ತಾಳಿದ ರಾಮ ವೇದವ ತರುವುದಕ್ಕೆ, ಬೆತ್ತವ ಬೆನ್ನಲಿ ಪೊಟ್ಟಿದ ರಾಮ ಕೂರ್ಮಾವತಾರಕ್ಕೆ, ಭೂಮಿಯ ಪೊಟ್ಟು ನೀರೊಳು ಮುಳುಗಿದವರಾವತಾರಕ್ಕೆ, ಕರುಳನ್ನು ಬಗೆದು ಮಾಳೆಯ ಧರಿಸಿದ ಪ್ರಹ್ಲಾದನ ಸಲಹುವುದಕ್ಕೆ, ರಾಮನಾಮವೆಂಬ ನಾಮವ ನೆನೆದರೆ ಭಯವಿಲ್ಲ ಮನಕ್ಕೆ. ಮೂರು ಲೋಕಕ್ಕೆ ಕಾರಣಕರ್ತ ನಾರಾಯಣ ಜಗಕ್ಕೆ, ಶ್ರೀನಾರಾಯಣ ಜಗಕ್ಕೆ. ಭೂಮಿಯ ದಾನವ ಬೇಡಿದ ರಾಮ ವಾಮನವತಾರಕ್ಕೆ, ತಾಯಿಯ ಶಿರವನ್ನು ಹಳಿದನು ರಾಮ ಭಾರ್ಗವತಾರಕ್ಕೆ, ವನವಾಸವ ಮಾಡಿದ ರಾಮ ಜನಕನ ವಾಕ್ಯಕ್ಕೆ, ಮಾವ ಕಂಸನ ಕೊಂದನು ಕೃಷ್ಣ ತಾಯಿಯ ಬಿಡಿಸಲಿಕೆ, ರಾಮನಾಮವೆಂಬ ನಾಮವ ನೆನೆದರೆ ಭಯವಿಲ್ಲ ಮನಕ್ಕೆ. ಮೂರು ಲೋಕಕ್ಕೆ ಕಾರಣಕರ್ತ ನಾರಾಯಣ ಜಗಕ್ಕೆ, ನಾರಾಯಣ ಜಗಕ್ಕೆ. Thank you. Super super ಅಂತಿದ್ದಾರೆ ನಾರಾಯಣ್ ಬಾವ. ಈ ರಕ್ಕಸ ಎಪ್ಪುನೆಟ್ಟು ದೇವರನ ಸಾಂಗ್ ಬರ್ರೆ ಬಲ್ಲಿ ಹೊಣೊಂದುಲ್ಲೆರ್, ಒಣೆ ಸಾಡಗೆಲೊಂದುಲ್ಲೆರ್. ಶಾಂತಕ್ಕ ಸಮೋಸ ಕಡಪುರಿಯರು. ಇಜ್ಜಪ್ಪ, ದೇವರನ ಸಾಂಗ್ನೇ ಕ ಪ ದೇವರನ ಸಾಂಗ್ ಪಂಡದೇ ರಕ್ಕಸೇರನ ಕಡಪುರಿ. ನಾನು ಯಾನು ಉಗ್ರ ರೂಪುಡುಲ್ಲೆ. ನಾರಾಯಣ್ ತೇಜಕ್ಷಣ ಬತ್ತೀರಿ. ಆಯ್ ತೇಜಕ್ಷಣ, welcome to live. ಇಂಚೊಲ್ಲರು ಇಲ್ಲಡ್ ದಿಲಿ ಇರ್ನ ಉಗ್ರೋಣು ಪಣೊಂದುಲ್ಲೆರ್. ಸೂಪರ್ ಸೂಪರ್ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಜೈ ಶ್ರೀರಾಮ್ ಅಂತಿದ್ದಾರೆ. ಹಕ್ಕಿಯ ಹೆಗಲೇರಿ ಬಂದ ಬಗೆ ನೋಡಕ್ಕ ಮನಸೋತೆ ನಾನವಗೆ. ಹಕ್ಕಿಯ ಹೆಗಲೇರಿ ಬಂದ ಬಗೆ ನೋಡಕ್ಕ ಮನಸೋತೆ ನಾನವಗೆ. ಸತ್ರಾಜಿತನ ಮಗಳೆತ್ತಿದ ಉನ್ಮತ್ತ ನರಕನೋಲೂತ ಕಾದಿದ, ಮತ್ತೆ ಕೆಡಹಿದ ಅವನಂಗವ, ಸತಿಗಿತ್ತನೂತ ಆಲಿಂಗನವ. ಹಕ್ಕಿಯ ಹೆಗಲೇರಿ ಬಂದವಗೆ, ನೋಡಕ್ಕ ಮನಸೋತೆ ನಾನವಗೆ. 16,000 ನಾರಿಯರ ಸೆರೆಮುದದಿಂದ ಬಿಡಿಸಿ ಮನೋಹರ, ಅದಿತಿಯ ಕುಂಡಲ ಕಲಿಸಿದ, ಹರಿವಿಧಿಸೂರ ನೃಪರನು ಸಲಹಿದ. ಹಕ್ಕಿಯ ಹೆಗಲೇರಿ ಬಂದವಗೆ, ಮೋಡಕ್ಕ ಮನಸೋತೆ ನಾನವಗೆ. ನರಕ ಚತುರ್ದಶಿ ಪರ್ವದ ದಿನ ಹರುಷಾದಿ ಪ್ರಕಟಾದನು ದೇವಾ, ಶರಣಾಗತ ಜನ ವತ್ಸಲ ರಂಗ ಪರಮ ಭಾಗವತರ ಪರಿಪಾಲ. ಹಕ್ಕಿಯ ಹೆಗಲೇರಿ ಬಂದವಗೆ, ನೋಡಕ್ಕ ಮನಸೋತೆ ನಾನವಗೆ. ಹೊಗಳಿ ಕೃಷ್ಣಯ್ಯನ ಮಹಿಮೆಯ, ಮುಕ್ತಿ ನಗರದ ರಸನ ಕೀರ್ತಿಯ, ಜಗದೀಶ ಪ್ರಸನ್ನ ವೆಂಕಟೇಶನು, ಜಗದೀಶ ಪ್ರಸನ್ನ ವೆಂಕಟೇಶನು, ಭಕ್ತರಗಹಾರಿ ರವಿ ಕೋಟಿ ಪ್ರಕಾಶನು. ಹಕ್ಕಿಯ ಹೆಗಲೇರಿ ಬಂದವಗೆ, ನೋಡಕ್ಕ ಮನಸೋತೆ ನಾನವಗೆ. ನೋಡಕ್ಕ ಮನಸೋತೆ ನಾನವಗೆ. ನೋಡಕ್ಕ ಮನಸೋತೆ ನಾನವಗೆ. ಒಂದೇ ದಿನ ಬೊಕ್ಕಾವೆ, ಒಂದೇ ದಿನ ಬೊಕ್ಕ ಟುಗೆದರ್ ಮನ್ಪುಗ. ಬೊಕ್ಕ ಎಂಚ ಒಣಸಾಂಡಿ ದಾದ ಸ್ಪೆಷಲ್ ಇರೇ? ತುಶಾಂತ್ ಬ್ರೋ, ಶಾಂತಕ್ಕ ಸೂಪರ್ ಒಂದೊಂದು, ತೇಜಸ್ವಿಗಳು ಸೂಪರ್, ನಾರಾಯಣ ಕುಲ ಸಪೋರ್ಟ್ ಬಂತಂದ್ರೆ. ಈ ಸಾಂಗ್ ಕೇನ್ನಗ ಜೋಕುಲು ಪಡಿಕೆ ಮೈತೊಂದು ಜೆಪ್ಪೊಡು ಒಂದೊಂದು. ಆ ಸಾಂಗ್ ಕೇನ್ನಗ ಜೋಕುಲು ಪಡಿಕೆ ಆಯ್ತು ಜೆಪ್ಪೊಡು ಅಂದ. ಬೊಕ್ಕ ಜೋಕುಲು ಪಡಿಕೆ ಆಯ್ತದ ಜೆಪ್ಪು. ಬೊಕ್ಕ ಎಂಚಿನ ಮೈಪಂದಾಕುಲು ಬೊಕ್ಕ ಬಜೆಟ್ ಮೈಪು. ನನ್ನ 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 ನನ್ನ. ರಕ್ಕಸನ ಸಾಂಗ್. ಓ, ರಕ್ಕಸನ ಸಾಂಗ್ ಬಂದಾಗ ರಕ್ಕಸನ ಸಾಂಗ್ ದಾಲ ನಮ್ಮಡಿಜ್ಜಿ. ಪವಮಾನ ಪವಮಾನ ಪವಮಾನ. ಶ್ರವಣವೇ ಮೊದಲಾದ ನವವಿಧ ಭಕುತಿಯ ತವಕದಿಂದಲೇ ಕೊಡುಗಲ ಕವಿಪ್ರಿಯ ಪವಮಾನ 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 ಪವಮಾನ. ಜಗದ ಪ್ರಾಣ ಸಂಕರುಷನ ಭವಭಯರಣ್ಯ ದಹನ ದಹನ. ಹೇಮ ಕಚ್ಚೂಟ ವಿಪವೀತ ದರಿಪ ಮಾರುತ ಕಾಮಾದಿ ವರ್ಗರಹಿತ, ವ್ಯೋಮಾದಿ ಸರ್ವ ವ್ಯಾಪೂತ, ಸತತ ನಿರ್ಭೀತ ರಾಮಚಂದ್ರನ ತತ್ರ. ವ್ಯೋಮಾದಿ ಸರ್ವ ವ್ಯಾಪೂತ, ಸತತ ನಿರ್ಭೀತ ರಾಮಚಂದ್ರನ ನಿಜ ದೂತ, ರಾಮಚಂದ್ರನ ನಿಜ ದೂತ. ಯಾಮ ಯಾಮಕ್ಕೆ ನಿನ್ನಾರದಿಪುದಕ್ಕೆ ಕಾಮಿಪೆಯನಗಿತು ನೇಮಿಸು ಪ್ರತಿದಿನ ಈ ಮನಸ್ಸಿಗೆ ಸುಖ ಸ್ತೋಮವ ತೋರುತ ಪಾಮರ ಮತಿಯನು ನೀಮಾನಿಪುದು. ಪವಮಾನ ಪವಮಾನ ಪವಮಾನ. ಜಗದ ಪ್ರಾಣ ಸಂಕರುಷನ ಭವಭಯರಣ್ಯ ದಹನ ದಹನ. Thank you. ಈರು ಉಲ್ಟಾ ಓದಿಯಾರು. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ರಚನೆ ಶೆಟ್ರ್ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ರಚನೆ ಶೆಟ್ರೆ, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತಿನ ಒಂಜಿ ಲೈಕ್ ಸಪೋರ್ಟ್. ಸಂಡೆ ದಾದ ಸ್ಪೆಷಲ್? ರಡ್ಡು ದಿನ ಬೈಜಾರ, ತೆಂಜಿನ ಪೇಂಟ್ ಕೊರೊಂದುಲ್ಲ ರೀ. ಭಜನೆಗೆ ನಲಿಪುನ. ವಜ್ರ ಶರೀರ ಗಂಭೀರ ಮುಕುಟಧರ ದುರ್ಜನವನ ಕೂಟಾರ, ದುರ್ಜನವನ ಕೂಟಾರ, ನಿರ್ಜರ ಮಣಿದೆಯ ವಾರ ಪುದಾರಕ್ಕೆ ಉದರ ಸಜ್ಜನ ರಘವ ಪರಿಹಾರ ತಾತ, ನಿರ್ಜರ ಮನಿದಯ ಪರ ವಾರ ಉದಾರ ಸಜ್ಜನ ರಘು ಪರಿಹಾರ, ಸಜ್ಜನ ರಘು ಪರಿಹಾರ. ಅರ್ಜುನ ಗೊಲಿದಂದು ಧ್ವಜವಾನಿಸಿ ಇಂದು ಮೂರ್ಜಗರಿವಂತೆ ಗರ್ಜನೆ ಮಾಡಿದಿ. ಹೆಜ್ಜೆ ಹೆಜ್ಜೆಗೆ ನಿನ್ನಬ್ಬವಾದದ ದೊಳಿ ಮಾರ್ಜನದಲ್ಲಿ ಭವ ವರ್ಜಿತ ನೆನಿಸೋ ಪವಮಾನ, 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 ಜಗದ ಪಾನ ಸಂಕರುಷನ ಭವಭಯರಣ್ಯ ದಹನ. ಚಂದ್ರಾವತಿ ಅಕ್ಕ ಬತ್ತೀರಿ. ಹಾಯ್ ಚಂದ್ರಾವತಿ ಅಕ್ಕ, welcome to live. ಎಂಚ ಸೂಪರ್ ಬಣುಂದು ರಚನಕ್ಕ. ರಕ್ಕಸಗ್ ಮರ್ಲು ಪನ್ಪೆ ಯಾನ್, ರಡ್ಡ್ ಉಂಡೆ ಬಣುಂದುಲ್ಲೆರ್, ಉಂಪೆ. ರಚನೆ ಶೆಟ್ರು ಭಜನೆ ಬಣುಲ್ಲ ಅಂದಿ. ಚಂದ್ರಾವತಿ ಅಕ್ಕ ಈಚೆ ಏ ಇಂಚೆ ಉಳ್ಳರು? ಯಾನ್ ಸೌಖ್ಯ ಬ್ರೋ. ಚಂದ್ರಾವತಿ ಅಕ್ಕ, ಈರ್ ಎಂಚ ಉಳ್ಳರು? ತೇಜಕ್ಷ ಕುಲಾಲ್ ಬತ್ತೀರು, ಫೈರ್ ಮಂತೊಂದುಲ್ಲೆರ್. ಬಾಸ್ ನಾಯ್ಕ್ ಬತ್ತೀರು. Hi boss Naik, welcome to live. ಹೇಗಿದ್ದೀರಾ? Thank you so much. Live ಬತ್ತೀರಿ, ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮಲ್ಪುಲೆ. ವನಸಾಂಡೆ ಬರ್ಸ ಉಂಡೆ? ವನಸಾಂಡೆ ಮುಲ್ಪ ಬರ್ಸ ಒಂಜಿ ಇಜ್ಜಿ, ಬೊಕ್ಕ ಪೂರ ಉಂಡು. ಆನಂದ ಭಾರತಿ. ಓಜನೇಲ್ ಬರ್ತೀರಿ. ಹಾಯ್ ಅಣ್ಣ ಬಣ್ಣದಲ್ಲಿ. ಹಾಯ್ ಓಜನೇಲ್, welcome to live. ಇಂಚ ತೇಜು ಲೈವ್ ಬೆಂಕಿ ಹಾಕಬೇಡಿ. ಅಣ್ಣ ರಚನೆ ಶೆಟ್ರು ಪಿಸ್ತೂಲ್ ಬತ್ತೊಂದೇರು ದಾದಿಕಂದು ಗೊತ್ತುಜ್ಜಿ. ಬಳ್ಳಿ ಬಳ್ಳಿ ಚೆಂದದ ಚೆಂದುಳ್ಳಿ ಹೆಣ್ಣು ನೀನು. ಓಂಕ್ರಣ್ಣೆ ನಿನ್ನ ಅಂದ ಹೊಗಲಲು ಒಂದು ಪೂರ ಇದ್ರಲ್ಲ ಒಂದು ರಕ್ಷಿತ ಅತ್ತನ್ ತೋಜಿನ ಕೂಕ್ರಣ್ಣೆ ಪುರ ಪೋಂಕ್ರಣ್ಣೆ ಕೂಕ್ರಣ್ಣೆ ಪುರ ರಕ್ಷಿತ ಹೆಂಗ್ ಗೊತ್ತುಜ್ಜಿ. ರಕ್ಷಿತ ಅಂದ ಅತ್ತ ಅಂದಾಪುನ ಅವ ಇಂಚಿನಿ ಕಪ್ಪುದ ಬಟಾಟೆನಾ ಕೂಕ್ರಣ್ಣ ಅವನದಲ್ಲಿ ರೋಜ್ನೇಲ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾನು ಕೂಕ್ರ ಬಾಸ್ನ ಜನ ಅಂದ. ಓಕೆ ಓಕೆ, ಅಪ್ಪಗಂದ ಅವು ಪೂರ ಇರ್ನೇ ಐಡಿ ಇತ್ತು ನಾ ದುಂಬು ಬರೋಂತಿ ನೀರು ಕೂಕ್ರಣ್ಣೆ ಪೋಂಕ್ರಣ್ಣೆ ಬೊಕ್ಕ ಕೂಲಿದ ಮಲ್ಲ ಕೂಲಿದ ಪೂರ. ಹೆಂಗೆ ಡೌಟ್ ಇತ್ತು ನೇರ ಒಂಜಿ ಯಾನ್ ಅವು ರಾಜಿಂದೇನೆಂತೊಂದಿ ರಾಜಿ ಬ್ರೋ ಒಂದೇನೆಂತೊಂದಿ ಬಾಂಬಾ ಪಾಡೊಚ್ಚಿ ಮಾರೆ ಇತ್ತಂಜಿ ಪಾಡೊಚ್ಚಿ ಮೂಲು ಎಂಕ್ಲೆಗ್ ಮೂಲು ಸುರುತೆ ಪೋಡಿ ಉಂಡು ಮುಲ್ಪ ಏಪ ಬರಪುಣು ಉಂದು. ಯಾನ್ ಕೂಕ್ರಣ್ಣೆ ಅವನಂದೇರು ಅಂದ ಈರ್ ಕೂಕ್ರಣ್ಣೇನಾ? ಓಕೆ ಓಕೆ ಓಕೆ, ಬಾಂಬ್ ಒಂಜಿ ಪಾಡೊಚ್ಚಿ. ಎಂಕ್ ಮೂಲು ಸಮೋಸ ಪೂರ ಕಡಪುಡ್ದೇರು ಮಸ್ತ್ ತಿಂಡೆ ಯಾನ್ ಕೆಲವು ಸಮೋಸ ಪಾನಿಪುರಿ ಪೂರ ರಕ್ಕಸ ಪುರದಲ್ಲಿ ತೆಲ್ತೊಂದುಲ್ಲೆರ್. ಈರ್ ಎಂಚ ಮಾರ್ರೆ ಎನ್ನ ಗ್ರೂಪುಗು ಸೇರ್ದಿನಿ ಸೇರ್ದಿನ ಅವನಂದೇರು ಏರಿ ಯಾನ? ಓ ಪ್ರೀತಿ ಸಿಸ್ಟರ್ ಬತ್ತೀರಿ. Hi Preethi sister, welcome to live. ಇಂಚ ಉಳ್ಳರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಲ್ಪುಲೆ. ವನಸಾಂಡೆ ದಾದ ಸ್ಪೆಷಲ್? ಅಂದೇ ಪನೊಂದುಲ್ಲೆರ್. Like done, okay thank you. ಕೂಕ್ರ boss ಒಂಜಿ ಮಲ್ಲ ಡೀಲ್ ಉಂಡು ಪನೊಂದುಲ್ಲೆರ್. ಅಚ್ಚ ಅವಲೇ ಇರ್ನ ಐಡಿ ಎಂಚ ಓಜನೇಲ್ ಏತೇತ ಐಡಿ ಪತ್ತೊಂದು ಮಾರೆ ನಿಕುಲು ಎಂಕ್ ಅರ್ಥ ಆಪುಜಿ ಎಂಚ ಮ್ಯಾನೇಜ್ ಮನ್ಪುವರ್. ಎಂಕ್ ಒಂಜಿ ಐಡಿನ್ ಪತ್ತೊಂದೇ ಬಾರಿ ಬಂಗ. ಡೀಲ್ ದೆತ್ತೊಂಜಿ ಮಾರೆ ಇತ್ತೆ ಮರಿಯಲ ಅಂದೆ ಓಲ ಜಾರ್ದ್ ಪೂರ್ಣ ಬಂಗ ಅತೆ ನಮ್ಮನೆ ಪತ್ತೊಂದು ಕೊನೊವೆರ್ ಬೊಕ್ಕ. ಲಲ್ಲ ಲಲ್ಲ ಲಲ್ಲ. ಏರು ಏರು ಇಲ್ಲಡ್ದು ಪಿದೈ ಪೋಪುನ ಅಂದ ಬರ್ಸೋಗ. ಒಣ ಸಾಂಡೆ ಬ್ರೋ, ಒಣ ಸಾಂಡೆ ಸಿಸ್ಟರ್. ಬೆಂಡಿಕಾಯಿ ಬೊಕ್ಕ ಚಪಾತಿ ಇರೇಗ್ದಾದೆ. ಜನ ಕಮ್ಮಿ ಲೈವ್ ಬರ್ಪುಜೆರ್ ಜಾಸ್ತಿ. ಲ ಮೀನಾ? Okay okay okay. ಬೊಲ್ಲಡು ತಾರೆ ಪತ್ತುಗ, ಬೊಲ್ಲಡು ಬೊಲ್ಲಾಡು ತಾರೆ ಪೂರ ಪತ್ತೆರ ಪೋಯರ ಬಲ್ಯಪ್ಪ. ಬಲ್ಲಾದು ತಾರೈ ಪತ್ತದು ನಮ್ಮ ಇಂಚೆ ಕನಕ ಮೂಲು. ಯಾನ್ ಚೋಚೆ ಶೀತ ಜ್ವರ ಅಂದೆ ಕಮ್ಮಿ ಆಯ್ತು, ಮರ್ದೇತಿನ ಜ್ವರ. ಇತ್ತೆ ಅವರ ಬತ್ತನವರ ಕಮ್ಮಿ ಆಪುಜದೆ ಮಾತ್ರೆಗಳ ಅಂಚೆನೆ. ಎಂಕ್ಲ ಮುರಾಣಿಯವರ ಮೂಜಿ ದಿನ ಶೀತ ಇತ್ತು ಮಕ್ಕ ಮಾತ್ರೆ ಬರಬಾರ್ದು, ಕಮ್ಮಿ ಅಂತ. ಅವು ಏರಿಯಾ ಉಗ್ರ ರೂಪ ಡಾಯಿನಿ, ಉಗ್ರ ರೂಪ ಬಿಡುದು ಶಾಂತ ರೂಪ ಡಾಲೆ. ಮರ್ದು ಗೆತ್ತೊಲ್ಲೆ ಗೆತ್ತೊಲ್ಲೆ ರಕ್ಷೆ ಅವ್ರ ರಕ್ಕ ಸೇರಿ ರಕ್ಕ ಸೇರಿ ಬೈದಿನಿ ಕಡೆ. ಮಂಡೆ ಪೂರ ಬ್ಲಾಕ್ ಅಂದೆ. ಯಾನ್ ಸೌಖ್ಯ, ಯಾನ್ನ ಸೌಖ್ಯ ಅವನು. ಹಾಂ, ಶೀತ ಜಾಮ ಆಪುನತೆ. ಐಕ್ ವಿಕ್ಸ್ ಬೆಚ್ಚ ನೀರು ಪಾಡ್ದು ಮಂದಿರ ಇಂಚ ಪಾಡ್ ಕುಲ್ಲೋಡು. ಅವಂತೆ ಜತದ ಪೋಪುಂಡು ಪೂರ. ಬೊಕ್ಕ ಉಲಾಯ್ ಕ್ಲೀನ್ ಆಪುನಂತೆ ಮಂಡೆ. ಶಾಂತಡೆ ಉಲ್ಲೆ ಉಂಡು ರಕ್ಷಿಯತ್ತ ಅಂದಿಗೆ ಆರು ರಕ್ಷಿತೆ ಆಂಡಲ ಆರು ಬೇತ ಪುದರ್ದಿ ಒಂದು ಮೂಲು ರಂಬ ರೊಟ್ಟಿ ಮಂತಂದುಲ್ಲೇರು, ಮಾತೆರನ ಗಿಡ ತಂದುಲ್ಲೇರು. ಒರಿ ಬಲ್ತೇರು ಶಾಂತ ಸಂಪದಾನೆ ಕೋಪಡು ಪೋಯರು ಸೀದಾ ಬಾಯ್ ಅನ್ನ ಒಂದು. ಸಾಗರ್ ಬ್ರೋ ಬರ್ತೀರಿ. Hi Sagar bro, welcome to live. ಇಂಚೊಲ್ಲರು thank you so much. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಪ್ಲೇ. ಅಂಬ ರೊಟ್ಟಿ ಮಲ್ಪುಜಿ ಒನೊಲ್ಲೇರು. ಹಾಂ, ಅವೇನು ಮಲ್ಪೊಡಿ ಇತ್ತೆ ನೆನಪೇ ಇಜ್ಜಿ ಅಂದ. ಓಕೆ ಓಕೆ, ಅವು ಮಲ್ಪಲೆ ಏಟ್ ಅಂತ ಕಮ್ಮಿ ಆಪ್. ಪ್ರೀತಿ ಕುಲಾಲ್ ಬಣ್ಣದಲ್ಲೇರು. ಸಾಗರನ್ನ ಹಾಯ್ ಬಣ್ಣದಲ್ಲಿರು. ಪೆಸಿಫಿಕ ಸಾಗರ, ಪೆಸಿಫಿಕ್ ಸಾಗರ ಅರ ಅರಬ್ಬಿ ಸಮುದ್ರ, ದುಬೈಡುಲ್ಲೇರ ಅರಬ್ಬಿ ನಕಲ ಸಮುದ್ರ, ಅರಬ್ಬಿ ಸಮುದ್ರ. ಹಾಯ್ ಸಾಗರ್ ಪೂಜಾರಿ. ಹೌದಾ, ಯಾರು ಕುಲಾಲ್ ಬಂಡೇರಿ ನೀರು ಅಂಚ ಅನ್ಪಣ ಹೆಂಗ್ ಗೊತ್ತು ಜನ ಈ ಕುಲಾಲ್. ಅಲ್ಲೇ ಸಾಗರ್ ಬ್ರೋ ನಲ್ಪ ರೂಪಾಯಿ ಬಾಡೀರಿ. Thank you. ಲಿಖಿತ್ ರಾಜ್ ಸಮೋಸ ಬಾಡಿರಿ ರೈತ ಬೆರಿಕಿ. ಲಿಖಿತ್ ರಾಜ್ ಸಮೋಸ. ಅಲ್ಲೇ ಎಸ್ ಜೆ ಫ್ಯಾಮಿಲಿ ಬತ್ತೀರಿ. ಹಾಯ್ ಬ್ರೋ, ಒಣಸಾಂಡಿಗೆ ಏನಿಲ್ಲ. Hi S J family, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಕ್ಕೆ. ಒಣಸಾಂಡು ಇರ್ನಾಂಡೆ ದಾದೆ ಸ್ಪೆಷಲ್? ನಲ್ಪ ರೂಪಾಯಿ ಗೋವಿಂದಾಗೆ ಬೊಕ್ಕ ಜಾತಿ ಯಾಕೆ ಅವನೊಲ್ಲೇರು? ಪೆಸಿಫಿಕ್ ಪಂಡ ಲಿಖಿತ್ ಅಲಾರ್ನ ಐಡಿ ಮಿತ್ತುಂಡವ ಅವೇ ಎಸ್ ಜೆ ಫ್ಯಾಮಿಲಿ ಉಂಡತ ಅವೇ ಏನೆಗಡೆ ಪಂಡೆತಾ. ಸಾಗರ್ ತೆಲ್ತೊಂದುಲ್ಲೇರು. ಸಾಗರ್ ಬ್ರೋ, ನಾನು ಚೋಚ ಅವನೊಲ್ಲೇರು. ಚೆಲುವೆಲ್ಲ ನನ್ನೆಂದಿತು, ಚೆಲುವು ನಾಟ್ಯವಾಡಿ ತಾನೇ ಮುಗಿಲೆಂದಿತು. ಹುಷಾರುಲ್ಲ, ಹೌದಲ್ವಾ? ಬರ್ಸ ಮಳೆಗಾಲದಲ್ಲಿ ಒಂದು ಪ್ರಾಬ್ಲಮ್ ಆಗ್ತದೆ, ಹುಷಾರಿಲ್ಲದು. ಎಂತ ಮಾಡುವುದು ಅಲ್ವಾ? ಸೊ ಧನ್ಯವಾದಗಳು. ನವೀನ್ ಅಣ್ಣ ಇರ್ನಲ್ಲ ಕಾಮಿಡಿ ಒಣದಿಲ್ಲೇರಿ. ನೀನು ಚೋಚ ಮಾಡಲಿಕ್ಕೆ ಇದೊಂದು ಪ್ರೀತಿ ಕಾಲ್ ಮಾಡಿ ಮಾಡಿ ಸಾಕಾಯಿತು. ಇರೋದು ಪ್ರೀತಿ, ನೀನು ಚೋಚ ಮಾಡಲಿಕ್ಕೆ ಇರೋದು ಪ್ರೀತಿ. ಕಾಲ್ ಮಾಡಿ ಮಾಡಿ ಸಾಕಾಯಿತು ಅಂತಿದ್ದಾರೆ. ಐಡಿ ಇಪ್ಪೊರ್ಚಿ ಇಡೆ ಬಲಿ ಏನಾಡಲ್ಲ ಮರಲ ಗೊಬ್ಬಲಿ ಅವನು. ಐಡಿ ಬರ್ಪೇರಿ ಅಣ್ಣ ಸಾಂಡೆ ಬ್ರೋ. ಕಜಿಪುಡು ಬೊಲೆಂಜೀರ್ ಮೀನು ಓ ಅಂದೆ. ಓಕೆ ಓಕೆ ಪ್ರೀತಿ ಎಬೆ ಸಾಗರ್ ಬ್ರೋ ಪಣಂದ್లేదు. ರಕ್ಷಿತ್ ಇರು ಚೇಂಜ್ ಅನ್ಬಿಡಿ ಐಡಿ ಇರ್ನ ಐಡಿ ಬಲೆ ಒರಿಜಿನಲ್ ಐಡಿ ಬಲೆ IT ಇರ್ನ ಮೆಸೇಜ್ ಎಡ್ಡೆ ಆಪನ ಇಂಕ್ಲೇಂಡ್ ಐಡಿ ಇಪ್ಪೊರ್ಚಿ ಇಡೆ ಬಲೆ ಎನ್ನಡಲ್ಲ ಮರಲ ಗೊಬ್ಬಲಿ ಆರು ಪೋದು ಜೆತ್ತೆರ ಅಂದು ಐಡಿ ಕುಳ್ಳಾಯಿರಪ್ಪ ಅಲ್ಲೇ ಕೂಡ ನೂದು ಬತ್ತಲು. ಧನ್ಯವಾದಗಳು, ಧನ್ಯವಾದಗಳು Sagar bro. Thank you so much for supporting. ನಮ್ಮ ಲೈವ್ಗೆ 100 ರೂಪಾಯಿಯ ಧನ ಸಹಾಯವನ್ನು ಮಾಡಿದ್ದಾರೆ ಸಾಗರ್ ಅವರು. Thank you so much. ಯಾನು ರಕ್ಷಿತ್ ಅತ್ತು ಆವಿ ರಕ್ಷಿತ್ ಅತ್ತಿ ಮಲ್ಲೇಜಿ ಎನ್ನ ಮೋಕೆದ ಮಿಗ್ಗೆ ರಕ್ಷಿ ಒವು ವೇಷೋಡು ಉಳ್ಳೇರು ಒಣದುಲ್ಲೇರು ಅಂದು ಯಾರು ಪೂರ ಅಂಚೆನಿ. ನಮ್ಮ ಅನ್ವಿತಕ್ಕ ಪೋದು ಜೆತ್ತೆರ ಅಂದ್ ಮಾರೆ ಮೂಲು ಪಿನ್ನಿಡು ಪಾಡ್ದಾರೆ ಪಾಪ ಕಂತು ಇತ್ತೆ ಜೆಪ್ಪುನಗ ದೆಪ್ಪುಗ ಅನ್ಪಿನ್ ರಕ್ಷಾ ಯಾನ್ ರಕ್ಷಿತ್ ಅತ್ತೆ ಪ್ರೀತಿ ಎನ್ನ ಮೋಕೆದ ಮಿಗ್ಗೆ ರಕ್ಷಿತ್ ರಕ್ಷಾ ಸಾಗರ್ಗ್ ಲಾಟ್ರಿ ಲಕ್ಕದನ್ನು ಮಾಡೋದು ಸಾಗರ್ಗೆ ಲಾಟ್ರಿ ಲಕ್ಕದನ್ನು ಮಾಡೋದು. ಆರು ಮಸ್ತ್ ಪಾಡ್ದಿರಿ ಎನ್ನ ಲೈವ್ ಬೇತೆ ಆರೇ ಪಾಡ್ದೀನಿ ಕಾಸು ಜಾಸ್ತಿ. ರಕ್ಷಿತಾ ಬೇಬಿ ಪನದಲ್ಲಿ. ಶ್ರೀನಿಧಿ ಕೂ ಪನೊಂದುಲ್ಲೆರ್. ಶ್ರೀನಿಧಿ ಓರಿ ಏರಿ ಶ್ರೀನಿಧಿ ಶ್ರೀನಿಧಿ ಏರು ಅಳು ಬೈಜಲಿ ಕೂ ಪಾಡುಡ್ಚಿ ರಾತ್ರೆ ಕುಲೆ ಬರ್ಪುಂಡ ಎಂಕಲ ಅವಳು ಅಣ್ಣನ ಇಲ್ಲ ಕೈತಲ್ಲ ಕುಲೆತ ಉಂಡು ಕೇಂದ್ರ ಅವು ಬೇತೆ ಎನ್ನ ಮೆಗ್ಗಿ ಓ ಅಂದ. ಓಕೆ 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 ಪಜ್ಜಿ ಕುಲೆಕುಲು ಲಕ್ಕು ಅಣುಲ್ಲೆರ್ ಪಜ್ಜಿ ಕುಲೆಕುಲ ಏನು ಪಜ್ಜಿ ಕುಲೆಕುಲು. ಅನ್ವಿತ ಬರ್ಪಲ್ಲಿತ್ತೆ ಆರು ಬತ್ತು ಪೋಯಿರಿ ಇತೋರ್ ತಾರನ ಪಿನ್ ಇತ್ತು ನಿತ್ಯದ ಎತ್ತೀನಿ ನಾನು. ಹಾಯ್ ಸಾಗರ್ ಹಾಯ್ ಬಣ್ಣದಲ್ಲಿ. ಅಚ್ಚಾ ಇರಗೆ ತಿಕ್ಕಿರವಲ್ಲ ಲೈವ್ಡ್. ಸಾಗರ್ ಹಾಯ್ ಬಣ್ಣ. ಯೂನುಸ್ ಅಹಮದ್ ಬರ್ತೀರ. Hi Yunus Ahmed, welcome to live. Thank you so much for live in coming. Where are you from, bro? I am from Sri Lanka. Okay okay, you are from Sri Lanka. ಯಾನು ಪಿದಾಡ್ವೆ ನನ್ನ ಇಜ್ಜಿ ಒಂಜಿ ಅಭಿಮಾನ ಆತೆ ಅಂದಂದಿ ಅಭಿಮಾನ ಅಭಿಮಾನಿಗಳ ಸಂಘ ಕುಲೆ ಬರುಂದುಂಡು ದುಂಬು ಯಾನ್ ಜೆಪ್ಪು ಮೊಕ್ಕಲ ಬಂದುಂಡು ಕಲ್ಕೆರೆ ಒಂದು ಪೋಡಿಗೆ ಉಂಟು ಮೂಂಕಲ ಬಂದುಂಟು ಬೇತೆ ಲೈವ್ ಪೋದು ಮರಲಗಟ್ಟದ ಬರ್ಪೆ. Okay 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 okay. Hi bro, how you? Are you Muslim? No no bro. ಸಾಗನ ಉಂಡರಾಗಿ. I am fine bro, how you? Please double tap your screen and subscribe my channel if you don't mind. ಸಾಗರನ ಉಂಡರಾಗ ಏನಂದ್ರೆ ಪ್ರತೀಶ್ ಅರ್ನ ಇತ್ತವನ ಸಾಧು ಪೆರ ಸಾಧು ಹೆಜ್ಜಿಂದ ಯಾನ್ ಎನ್ನಿವೆ. What language are you using, Malayalam or Kannada? Kannada, Tulu bro. Tulu Tulu ಯಾ ಇರ್ ನೆರೊಚ್ಚೆ ಸುರುಕಿ ಅಂಚ ಸಾಗರ್ ಕೂಡ ನಲ್ಪ ಬಾಡೀರು. ಚಪ್ಪಾಲೆ ತಟ್ಟಿ ಚಪ್ಪಾಲೆ ತಟ್ಟಿ ಮತ್ತೊಮ್ಮೆ 40 ಹಾಕಿದ್ದಾರೆ. ಲೈಕ್ ಕೊಡಿ 40 ರೂಪಾಯಿಗೆ. ರಕ್ಕಸ ನೀನು ನನಗೆ ಬೈಯೋದಿಲ್ವಾ? ಅನ್ನೋದು ನಿಮಗಲ್ಲ, ಎಂಕತ್ತೆ ಆಗಿಲ್ಲ. ರಕ್ಕಸ ನೀನು ನನಗೆ ಬೈಯೋದಿಲ್ವಾ? ನಿಮಗಲ್ಲ. ಪ್ರೀತಿ ಅಕ್ಕ ತುಳೆ ಒಂದು ಪಾಪದ ರಕ್ಕಸೆ ಅನ್ನೋದು. ಸಾಗರ್ ರಕ್ಕಸ ಹಾಗೆ ಹೇಳ್ಬೇಡಿ ಮನದಲ್ಲಿ. ರಕ್ಕಸೆರೆ ಮಾತಲ್ಲಿ ಹಿತವಿರಲೇಬೇಕು, ನಮ್ಮ ನುಡಿಯಲ್ಲಿ ಹಿತವಿರಲೇಬೇಕು. ಹಾಯ್ ಪಣದುಲ್ಲೇರು ಸಂಪತನ್ನಿ ಯಾನ್ ನೆರ್ಪುಜಿ ಒಟ್ರಾಸಿ ಪಣದುಲ್ಲೇರು. ಪ್ರೀತ ಪ್ರೀತಿ ಸಿಸ್ಟರ್ ಓಕೆ ಬಾಯ್ ಪಣದು. Okay okay bye sister, take care take care. ಮಾತ್ರ ಬರ್ದು ಜಪ್ಲಿ. ಶುಭರಾತ್ರಿ. ಸೀತ ಗುಣವಾಡು ಶೀತ ಗುಣ ಆಪುಂಡು ರಡ್ಡು ಮುದ್ದಿನಟ್ಟು ಎಲ್ಲ ಅವು ಅವು ಯಾನು ಮರೆದು ಕೊರ್ನ ಮಾತ್ರೆನ ಪೂರ ದೆತ್ತೊಲ್ಲೆ ಸರಿ ಸರಿ ಟೈಮ್. ಸಂಪು ಅವರಿಗೆ ಸ್ವಾಗತ ಕೊರುವ ರಕ್ಕಸ ಪುರದೋಳು ಪಣದುಲ್ಲೇರು. ಸಂಪು ರಕ್ಕಸ ಸರಿ ಕಾಮೆಂಟ್ ಪಾಡ್ರೆ ಪನ್ನೆ, ಇಜ್ಜಿಂಡ ಹೈಡ್ ಮಲ್ಪು ಏನಂದುಲ್ಲೇರು ರಕ್ಕಸೆರೆ. ಅಂದಂದ ಅವು ಏಟ್ ತಪ್ಪು ಜಾನ್ ಅವೇ ಬನ್ನಿ ನೆರೊಚ್ಚಿ ಬನ್ನಿ ಐಕೆ ಅಲ್ಲ ಏರ್ನೆಲ್ಲ ಫಸ್ಟ್ ಪ್ರಶ್ನೆಗೆ ನೆರ್ರೆ ಬಲ್ಲಿ ಏರ್ಲ ದಾಯಪಂಡ ಅಕ್ಕಲು ದಾದನ ಒಂಜಿ ತೆರಿಯೊಂಡ್ರೆ ಅರ್ಥ ಪನ್ಪುನತೆ ಆಯ್ದಲ್ಲ ಪಂತಿ ಜೇತೆ ಬ್ಯಾಡ್ ಕಾಮೆಂಟ್ ಪಾಡ್ಲ ಅಕ್ಲಿಂದ ದೆಪ್ಪುಗ ಐಕೆ ಏನ್ ಜಸ್ಟ್ ಯಾಲ್ಲ ಅವು ಯಾನ್ ಐಕೆ ಅಡಕೆ ಪನ್ನಿ ಅನ್ನ ಅಂಚ ನೆರೊಚ್ಚಿ ಅಕ್ಲೆಗ್. ಆವು ಡಾಕ್ಟ್ರೇ ಸಂಪು ಆವು ಪೊಕ್ಕಡಿ ಸರಿ ಉಲ್ಲೇರು ಅಣುಲ್ಲೇರು. ಪ್ರೀತಿ ಸಿಸ್ಟರ್ ಸಂಪು ಅಣುಲ್ಲೇರು. ಬೊಕ್ಕ ಮೂಜಿ ದಿನ ಬುಡ್ದು ಬಲೆ ಪಿರಾಟ್ ಮರ್ದು ಕಮ್ಮಿ ಆಯ್ತಿಂಟ. ಪ್ರೀತಿ ಅಕ್ಕ ಬರೋದಿಲ್ಲ. ಬನ್ನಿ ಬನ್ನಿ ಜನರೇ. ಲಲ್ಲಲ್ಲಲ್ಲಲ್ಲಲ್ಲಲ್ಲ. ಐಡ್ ಮಲ್ಪಿ ಮಲ್ಲೆಜ್ಜಿ ಸಂಪು ಅಣುಲ್ಲೇರು. ಸಾಗರ್ ಎಂಕಲ ಕೇನ್ವೇರ್ ಮುಲ್ಪ ಆರ್ಯು ಮುಸ್ಲಿಂ ಬಂದು ಅನ್ನ ಅಂದು ಎನ್ನ ಲೈವ್ ಎನನ್ ತೂನಲ ಪಕ್ಕ ಅಂತ ಗಡ್ಡ ಬರೋದು ಇದು ಅಂಚನೆ ತೋಜು ಅದೇನು ಎನ್ನ ಜೀವಗು ಬಲೆನೇ ಇಜ್ಜಿ ಬೇರೆನೇ ಇಜ್ಜಿ ಅನ್ನೋದು ಬೆಲೆನೇ ಇಜ್ಜಿ ಅನ್ನೋದು. ಉಂಡು ಉಂಡಿ ಇರಗೆ ಬೆಲೆ ಉಂಡಿ ಸಂಪು. ಪ್ರೀತಿ ಅಕ್ಕ ಇರ್ನ ಬೇಲೆ ಉಂಡಿ ಅವನೊಂದು ಬೇಲೆತಿ ಬೆಲೆ ಏಮಂತಾನೆ ಬತ್ತಾರೆ ಪ್ರೀತಿ ಅಕ್ಕ ಅವನೊಂದು. ಓಕೆ ನಿಕುಲ್ ಪಾತೆಲ್ಲ ಒಂಜಿ ಚೂರು ಲಕ್ಕ ಒಬ್ಬ ಲಕ್ಕದ ಕೊಲ್ಲುವೇನು. ಪ್ರೀತಿ ಅಕ್ಕ ಕಜಿಪು ಹೈಡ್ ಮಲ್ತಾರೆ ಇತ್ತನ ಮಲ್ಪೊಲಿ. ಯಾನ್ ಪೋಪೆ, ಬಾಯ್ ಪ್ರೀತಿ ಅಕ್ಕ. ಓಕೆ, ಬಾಯ್, ಗುಡ್ ನೈಟ್. ಅವು ಏರಿ ಜಾತಿ ಪುದರ್ ಪನ್ಪುನ ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ, ಕೋಪ ಬೇಡ, ನಾನು ಫ್ರೆಂಡ್. ಹಾಯ್ ಪನೊಂದುಲ್ಲೆರ್. ಹೇಮಂತ್ ಬಾಯ್ ಪನೊಂದುಲ್ಲೆರ್. ಬಾಯ್ ಅಕ್ಕ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ, ಜನರೇ, ಲೈವಲ್ಲಿ ಇದ್ದೀರಾ? ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಇನ್ನು ಸ್ವಲ್ಪ ಹೊತ್ತಿನ 15 ನಿಮಿಷ, ಮತ್ತೆ ಎಂಡ್ ಮಾಡೋದು. ನನಗೆ ಎಡಿಟಿಂಗ್ ಎಲ್ಲ ಮಾಡಲಿಕ್ಕೆ ಉಂಟು, ಕೂತ್ಕೊಳ್ಬೇಕಾಗ್ತದೆ, ಸ್ವಲ್ಪ ಕೂತುಕೊಳ್ಳಬೇಕಾಗುತ್ತದೆ. ಇವತ್ತು ಮಲಗುವಂಗಿಲ್ಲ. ಪೋಲೆವರ ಪ್ರೀತಿ, ಬಾಯಿ ಬಾಯಿ. 50 ಸರ್ತಿ ಉಪ್ಪಡಿಯಪ್ಪ. ಆರು ಬಾರಿ ಲಕ್ಕೊಂದು ಬೈದಿದೆ. ಬಾರಿ ಬಂಗೋಡಿಗೆ ಸೀತೋಡು ಒಂತೆ ಬರ್ತು ಉಂತಾಡು ಮಲ್ಲೇಜ್ಜಿ. ಒಳ್ಳೆಯ ರೀತಿ ಮಾತಾಡಲಿ, ರೌಡಿಸಮ್ ಬೇಡ ಲೈವಲ್ಲಿ. ಹೌದೌದು. ಯಾನೇ ಹೇಮಂತ್ ಬಣ್ಣದಲ್ಲಿ ಹೀರೇ ಹೇಮಂತ ಯಾಣೆ. ಹಾಂ, ಯಾಣೆ ಹೇಮಂತ. ಲ ಲ ಲ ಲ ಲ ಲ ಲ ಲ ಲ ಲ. ಸಾಗರ ಸ್ಕಿಪ್ಪ. ಯಾನೇ ಹೇಮಂತ್. ಪೋಲೆ ಇವರ ಪ್ರೀತಿ, ಬಾಯ್ ಬಾಯ್. 50 ಸಲ ಪಂಡರ ಓದಿಯೇ ಹೇಮಂತ್. ಅವನು ರಕ್ಕಸ. ಯಾರು ರೌಡಿಸಮ್ ಮಾಡಿದ್ದು? ಹೊರ ಪೆರ್ಮರಿ ಬೂರ್ಲೆ ಪನೊಂದುಲ್ಲೆರ್. ಯಾನ್ ಪೋಪುಣ ಪನೊಂದುಲ್ಲೆರ್. ಸಾಗರ್ ಸ್ಕಿಪ್ ಪನೊಂದುಲ್ಲೆರ್. ಬೇಲೆ ಉಂಡು, ನಾನು ಒಳ್ಳೆ ರೀತಿಯಲ್ಲಿ ಮಾತಾಡಿದ್ದು. ಸ್ಕಿಪ್ ಅಂತಿದ್ದಿಜಿ, ಒಂಜಿ ಅತೆ ಅವು ಅತೆ ಓದಿನಿ ನಾನು. ಪೋಲೆ ಪ್ರೀತಿ, ಬಾಯ್ ಬಾಯ್ ಬಂದ 50 ಸರ್ತಿ ಆಂಡಂದು. ಐದು ಬೊಕ ಯಾನೇ ಹೇಮಂತ್ ಪನೊಂದುಲ್ಲೆರ್. ಈರೇ ಹೇಮಂತ? ಹೇಮಂತ ಇಡೀ ಇರ್ನನೇನಾ? ಅರ್ಥ ಆಯ್ತು. ಹೇಮಂತ್ ಮರ್ಲೆ ಮಾರ್ರೆ ಪನೊಂದುಲ್ಲೆರ್. ರಕ್ಕಸರ್ ಉಲ್ಲೆರ ಮೂಲು. ತುಶಾಂತ್ ಲೈವ್ ಎನ್ನ ತೆರೆ ಕಡು ಕಡುಪೆಗೆ ಪನ್ಪುನು, ಅವು ತಪ್ಪತೆ ಅನ್ನ. ಯಾನ್ ದಾದ ಮಲ್ತೆ ಅರೆಗ್, ಮಲ್ದೆ ಅರೆಗ್? ಅವಳು ಎರಡ ಕುಸಲ್ ಪಾತೇರಿಯರ್ ದಾನ್ನ ನೀರು ತೂಲೆ ಸುರು ಏರ್ ಎರಡ ಇಂಚ ಪಾತೆರುವೆರ್. ಕುಸಲ್ ಪಾತೇರಿಯಡ ಕುಸಲ್ ಅಂದ್ ಎನ್ನಿಯೋಡು. ನಮ್ಮ ಗಾತಿಗಂದಂಡ ಗೊತ್ತಾಪುಂಡು. ಮಾತ ಪಾತೆರ ನಮ್ಮ ಗಾತಿಂದ ಎನ್ನಿಯರ ಬಲ್ಲಿ. ಲೈವ್ ಏರ್ ಇರೆಗ್ ತರಟ್ ಪೆರ ಬರ್ಪೇರು. ಮುದ್ದು ಭಾಗ್ಯಶ್ರೀ, ಸಾಗರಣ್ಣ ಹಾಯ್ ಪನೊಂದುಲ್ಲೆರ್. ಅಲ್ಲೇ ಮುದ್ದು ಭಾಗ್ಯಶ್ರೀ ಪಿರವತ್ತೇರು. ಹೇಮಂತಣ್ಣೆ, ಯಾನ್ ದಾದ ಮಲ್ತೆ ಪನೊಂದುಲ್ಲೆರ್. ಮುದ್ದು ಹಾಯ್, ಯಾನ್ ಬತ್ತೆ ಅನ್ನ ಪನೊಂದುಲ್ಲೆರ್. Thank you Sagar. ಮುದ್ದು ಪನೊಂದುಲ್ಲೆರ್. ಹೇಮಂತಣ್ಣೆ, ಮುದ್ದು ಸಂಪು, ಸಾರಿ ಸಂಪು, ಯಾನ್ ಕುಸಲ್ ಪನ್ನಿ ಪನೊಂದುಲ್ಲೆರ್. ಹೇಮಂತ್ ತೂಲೆ, ಯಾನ್ ದಾದ ಮಲ್ತೆ ಪನೊಂದುಲ್ಲೆರ್. ಅವೇ ಕುಸಲ್ದೇನು ಕುಸಾಲ್ಡೆ ಕೊನೊಡು ನಮ್ಮಲ್ಲ ಐಟ್ ಗಲಾಟೆ ಬರೆ. ಕುಸಲು ಮಾಡಬಾರದು, ಮಾಡಿದರೆ ಗಲಾಟೆ ಮಾಡಬಾರದು. ಹೇಮಂತ್ ಪೆಟ್ರೋಲ್ ಪನೊಂದುಲ್ಲೆರ್. ಹೇಮಂತ್ ಹಾಯ್ ಪನೊಂದುಲ್ಲೆರ್. ಯಾನ್ ಏರೆಗ್ಲ ದಾಲ ಪಂಡ್ರೆ ಪೋಪುಜಿ. ನಿಗುಲು ಬರೇನೇನು ಓದು ಆತೆ, ಎಂಗೊತ್ತುಜ್ಜಿ ಅವೇ. I am not responsibility for this statement. Nikhil ಸರಿ ಉಲ್ಲರಾ ಅಂದ್. I am the not responsibility person for this statement. ಅವೇ ಯಾನ್ ಓದುನು ಮಾತ್ರೆ. ಮುದ್ದು ಅಕ್ಕ, ಎಂಕ್ ಪನ್ಪುನ ಮುದ್ದು ಅಕ್ಕ ಅವನು. ಎಂಕ್ ಅಂದೆ ಪಿರ್ಕಿ ಹೇಮಂತ್ ಪನೊಂದುಲ್ಲೆರ್. ಪೂರವೆನ್ ಮನಸ್ಸು ದೀವನೊಡ್ಚಿ ಬ್ರೋ, ಮನಸ್ಸು ಭಾರ ಆಪುಂಡು. ಏ ಎಂಕಾರೆಗ ಹೇಮಂತನ ಯಾನ್ ಏರ್ನ ವಿಷಯ ಇಜ್ಜಿ. ನಿತೇಶನ್ನೇ ಬತ್ತೀರು. ಹಾಯ್ ನಿತೇಶಣ್ಣ, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಕ್. ರಕ್ಕಸ ಬಾಯ್ ಆಲ್ ಪನೊಂದುಲ್ಲೆರ್. ಬಾಯ್ ರಕ್ಕಸ, ಬೇತೆ ಐಡಿ ಬಲೆ, ಇರ್ನ ಒರಿಜಿನಲ್ ಐಡಿ ಬಲೆ. ನಿತೇಶಣ್ಣ ಎಂಚ ಉಲ್ಲೆರ್ಗೆ ಕೇನೊಂದುಲ್ಲೆರ್. ಎಂಕ್ಲು ಹುಷಾರುಲ್ಲ ಬ್ರೋ, ಈರ್ ಎಂಚ ಉಲ್ಲರ್? ಬರೀ ಅಪ್ರೂಪ್ ಆತಾರತೆ. ದಾದಾ ಆಂಡ್ ಪನೊಂದುಲ್ಲೆರ್. ಹೇಮಂತಣ್ಣೆ ಮುದ್ದು ಅಕ್ಕ ಬಾಯ್ ಪನೊಂದುಲ್ಲೆರ್. ಹೇಮಂತಣ್ಣೆ ಹಾಯ್ ಪನೊಂದುಲ್ಲೆರ್. ಸಂಪು ಎಂಕ್ ಎಡ್ಡೆಡ್ ಪಾತೆರಂಡ ಓಕೆ, ಅಂಚನೆ ಪಾತೆರ ಇಷ್ಟ ಆಪುಜಿ ಲೈವ್ ಅಣ್ಣ. ಅವು ಪೂರ ದಾಯಿಗೆ ಎಡ್ಡೆಡ್ ರಡ್ಡ್ ಪಾತೆರ್ಲೆ, ಅವ್ವೆ ಮಲ್ಲ ಖುಷಿ ಅಣ್ಣ ಪನೊಂದುಲ್ಲೆರ್. ಓ ಅಂದೆ, ಅವಂದಿ ಅವು ಒಂಜಿ ಕೆಲವರು ಕೆಲವರಿಗೆ ಒಂಜಿ ಟೈಮ್ ಪಾಸ್ ಅಭ್ಯಾಸ ಅಂಚ. ಹೇಮಂತನ ತುಂಡ ಆಪುಜಿ ಎಂಕ್. ಲ ಲ ಲ ಲ ಲ ಲ ಲ ಲ ಲ. ಸಾಗರ್ ದಾದ ಅಂಡ ಅಣ್ಣ ದಾಲಜ್ಜಿ ನಮ್ಮ ರಕ್ಕಸಪುರದಲ್ಲುಲ್ಲೆರುತ್ತೆ. ಅವು ದೀಕ್ಷಿತ್ ರಕ್ಷಿತ್ ನಮ್ಮ ಆರು ಮೇರೆ ನಮ್ಮ ಸಂಪತ್ತನ್ನಾಗ ಅದನ್ನ ಪಣೊಂದಿತ್ತೇರು. ಅಕ್ಕಳ ಕುಸಲ್ ಪಾತೆರ ಅಂತೀರಿ. ಅಂಚೆ ಸಂಪತ್ತನ್ನ ಅಂಚೂರು ಬೆಚ್ಚಾತನ ಆತೆ. ಬ್ಲೂಗ್ ಎಪ್ಪುಲೆ ಬ್ರೋ, ನನ್ನ ಲೈವ್ ಬರ್ಪುಜಿ ಬ್ರೋ. ಟೇಕ್ ಕೇರ್, ಬಾಯ್ ಪನೊಂದುಲ್ಲೆರ್. ಬಾಯ್ ಬಾಯ್, ಸಿ you. Rakshit ಕೋಪ ಮಲ್ಪೊಡ್ಚಿ ಎಲ್ಲ ಬಾಯ್. ಲಿಖಿತ್ ಶೇ ಪೆಟ್ಟು ಮುಗಿದಿಜ ಬೊಕ್ಕಾರ ಕಾಣು ಏಪ ಬೊಕ್ಕ ಬೊಕ್ಕ ಜೆಪ್ಪುನಿ ಯಾನು. ಆ ಸಮೋಸ ಪೂರ ಕಡಪುರ ಕಡಪುರ ಬೇಗ. ನಮ್ಮ ರೌಡಿ ಅದು ಅಲ್ಲೇ ಕೂಡ. ಸಾಗರ್ ಬ್ರೋ 40 ರೂಪಾಯಿ ಬರ್ತಂಡು. Thank you so much Sagar bro. ನಮ್ಮ ರೌಡಿ ಅಡ್ಡಡ್ ಉಲ್ಲನ ಲೈವ್ಡ್ ಉಲ್ಲನ ಒಂಜಿಲ ಗೊತ್ತಾ ಒಂದು ಜೀವನ. Thank you, thank you, thank you. Likhith Raj, ನಿನ್ನಲ್ಲ ಸಮೋಸ ವಿಮೋಸ ಬರ್ಪಿನ ಪಕ್ಕ ಪಕ್ಕ ಬರಡು. ನನ್ನ ಕಾಲ 5 ನಿಮಿಷ ನಮ್ಮ ಲೈವ್. ರಕ್ಷಿತ್ ಅತ್ತ ಅನ್ನ ಅಚ್ಚ ಅವ್ ರಕ್ಷಿತ್ ಅತ್ತೆ ಮೇರೆ ಶಾಂತಕ್ಕ ಪಂಡೇರಿ. ಅವು ರಕ್ಷಿತ್ ಅಂದು ಎಂಕ್ಲ ಗೊತ್ತುಜಿ, ಅರ್ನಲಕ ಆಪುಜಿ ಮೆಸೇಜ್. ಅದು ಏರಿಂದು ಬೊಕ್ಕ ಏರಿಂದೇ ಗೊತ್ತುಜಿ. ಅಂಚಿಲ ಇಂಚಿನ ಅನ್ಪುಣ ಎಂಕ್ಲು ಏರಿಂದು ಗೊತ್ತುಜಿನ. ಇಂಚ ಪಾತೇರು ಆವಡತ್ತಮ್ಮ. ಗಂಗಮ್ಮ ನಿನ್ನ ಗಂಡ ಯಾರಮ್ಮ? ಗೌರಮ್ಮ ನಿನ್ನ ಗಂಡ ಯಾರಮ್ಮ? ಗಂಡ ಎಂದರೊಡನೆ ನಿನ್ನ ಮುಂತೆಯೇ ಕಮ್ಮ. ರಕ್ಕಸ ಕೋಪ ಮಲ್ಪೊಡ್ಚಿ, ಯಾನ್ ಇತ್ತನೇನು ಫನ್ನಿ ತಪ್ಪು ಅಂಡ ಕ್ಷಮೆ ಇಪ್ಪಾಡು ಪನೊಂದುಲ್ಲೆರ್. ಸಮೋಸ ಪೂರ ಚಿಪ್ಪರ್ ಚೀರು ಆವು ಈ ಲಡಾಯಿಡ್ ನಡುಟು ಪನೊಂದುಲ್ಲೆರ್. ರಕ್ಷಿ ಹೌದಲ್ಲ ಪೂಜೆ ಅವು ಅಕ್ಲೆ ಟಚ್ ಆಪುಜಿ ಅಲ್ಲ. ಕೂಡ 20 ರೂಪಾಯಿ ಹೊತ್ತು ನೀಲಿಡು. Super sticker, thank you Sagar bro. Retouch on ಅಂಚಂಡ ಆ ಅಣ್ಣೆ ಅತ್ತ ಯಾನವು ಸಹ ಮೇಂಕ್ ರಕ್ಷಿತ್ ಬನ್ನಿ. ರಕ್ಷಿತ್ ಅಂದ್ ಮೇರ್ ಬನ್ನಿ. ರಕ್ಷಿತಿ ಅಂದ್ ರಕ್ಷಿತಾರ್ ಅಂದ್ ಮೇರ್ಲ ಬಂಡೆ ನಮ್ಮ ಶಾಂತಕ್ಕಲ ಬಂಡೆ. ದನಿ ಒಂಜಿ ಸಪ್ಪೆ ಸೋಡ ತಿಕ್ಕುವ ಅಂದ್. ಇನಿ ಸೋಡೋ ಕಾಸು ಬರ್ಚಿ ಆರ್ ಪಾಡ್ದೇರು. ಸಾಗರ್ ಹೇಮಂತ್ ಬಲ್ತೇರು ಒಣಂದೇರು. ರಕ್ಷಿತಾ ಲಿಖಿತ್ ರಾಜ್ ದನ್ನಿ ಒಂಜಿ ಚಪ್ಪೆ ಸೋಡ ದಿಕ್ಕು. ಮುದ್ದುಶ್ರೀ ರಕ್ಷಿತ್ ಬಲೆ ಪಾತೆರ್ಲೆ ಒಣಂದೇರು. ಮುದ್ದುಶ್ರೀ ಬೇಪೊಡ್ಚಿ ಅಂದಂದಿ ಇಜ್ಜಿ. ಅವು ರಕ್ಷಿತ್ ಬೇ ಬೇಜಾರು ಮಂತಿನತ್ತಿ. ಅವು ಮೇರ್ ಬೇಜಾರು ಮಂತಿನಿ, ರಕ್ಕಸ ಬೇಜಾರು ಮಂತಿನಿ. ರಕ್ಷಿತ್ ಬ್ರಾಂಚ್ ಬೇಜಾರು ಮನ್ಪುರ ನಮ್ಮೊಟ್ಟಿಗೆ ಇಜ್ಜದ. हो नाम तेरे दिनों. ಸಾಗರ್ ಲೆಕ್ಕದಿಲ್ಲ ಎನ್ನ ಮೋನು ಆಂಡ ಪಿರ ಪಾಡೋಡು. ಈರ್ ಚಾನೆಲ್ ಬಂದಾರ 54 ಈರು ಬೊರ್ಚಿ ಬೊರ್ಚಿ ಇರೆ ಈರು ಮನ್ಪುಜಾರ ಗೊತ್ತುಂಡು. ಯಾನ್ ಲೆಕ್ಕ ದೀಪುಜಿ ಏರ್ನಲ್ಲ ಅವು ಎಂಕ್ಲೆ ಲೆಕ್ಕ ತಿಕ್ಕುಜಿ. ನವೀನ್ ಬತ್ತೆರ್. ಸುನಿಲ್ ಬ್ರೋ, welcome to live. ಎಂಚೊಲ್ಲರು? Thank you so much live ಬತ್ತಿನ. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ವನಸಾಂಡೆ ದಾದ ಸ್ಪೆಷಲ್? ಬತ್ತಾರೆ ಡ್ಯೂಟಿ ಹಿಡ್ದು. ಓ ಇಂದು ಇತ್ತೆ ಸಾಲನ ಅತ್ತತ್ತಪ್ಪ ಆರ್ ಕುಸಲ ಪನ್ನಿ. ಸಾಲ ಏರ್ಲ ಕೊರಚೆಂಕ್ ಯಾನ್ ಪಿರ ಕೊರ್ಪೆಂದು ವಾದ ಇರಲ್ಲ ಅಜ್ಜಿ. ಯಾನ್ ನಿಕ್ಲೆಗ್ ಪಿರ ಕೊರ್ಪುಜಿ, ಆಂಡ ಬೇತೆರೆಗ್ಲ ಪಿರ ಕೊರ್ಪಿನ ಚಾನ್ಸಸ್ ಉಂಡು ಅಂತೆ. ಅವನು ಕೊರ್ನಗ ಎಂಕುಲು ಮನ್ಪು ಪನ್ಪಾವೆ ಏಪ ಎಂಕುಲು ಕೊರ್ಪನ ಆಪಗ ಪನ್ಪ. ನಿಕುಲು ಕೊರ್ನ ಕಾಸನ್ ಪೂರ ಎಂಕುಲು ಒಂಜ ಒಂತೆ ಜನ ಕೊರಿಯ ಪಂಡದು. ನೋಡಿದ್ರ ಅಣ್ಣ? ಅವನು ಅಕ್ಕಸ ಏರಿ ಅಣ್ಣ ಅಂಚ ಪಾತೆರ್ಜಿರಿ ಗೊತ್ತುಜ್ಜಿ ಎಂಕುಲ. ರಕ್ಷಿತ್ ಅಂಚ ಪಾತೆರ್ಜಿರ ಅಂದೆ. ರಕ್ಷಿತ್ ಅಂಚ ಪಾತೆರ್ಜಿರ ಎಂಕುಲ ಗೊತ್ತುಂಡು. ಪೊಕ್ಕಡೆ ಯಾರು ಕುಸಲ್ ಮನ್ಪುನ ದಾನೆ ಬೇತೆ ಐಡಿ ಬರ್ತದೆ ಪಂಡ್ರೆ ಆಪುಜಿ. ಎಂಕಿತ್ತೆ ಇನಿ ಕೊಡೆ ಲೈವ್ ಏರ್ನಲ ವಿಷಯ ದಾದನೆ ಗೊತ್ತಾಪುಜಿ. ಕೆಲವರು ಬರ್ಪೇರು ಪಾತೆರ್ವೇರು ದಾದನ ಗೊತ್ತಾಪುಜಿ. ಸತ್ಯನ ಸುಲ್ಲ ಅಕುಲು ಒರಿಜಿನಲ್ ಐಡಿಯಾ ಬ್ಯಾ ಕಾಮೆಂಟ್ ಐಡಿಯಾ. 2132, 2132, 2133. ಅಲ್ಲ ಕುಡಲ ಪರ್ಪ ಮಾಡಿರು ಅಲ್ಲ ಮೆರ್ನೆಂಜಿನಗೆ ಓದಿನ ಅನ್ನ ಮುತ್ತೂತ್ ಫೈನಾನ್ಸ್ ದಕ್ಲೆಗ್ ಪಿರ ಕೊರ್ಪುಜಾರ ಅವನಲ್ಲಿ. ಯಾನ್ ಏರೆಗ್ಲ ಕೊರ್ಪುಜಿ. ಎಂಕ್ ಬತ್ತಿನ ಕಾಸುನು ಯಾನ್ ಖರ್ಚು ಮನ್ಪುನಿ, ತಿನ್ಪಿನಿ ಶೋಕ್ ಮಂತುದು. ಬೆಂಡಿಕಾಯಿ ಉಪ್ಪು ಕರಿ ಮನ್ಪುವೆ, ಬಟಾಟೆ ಸಾಂಗ್ ಮನ್ಪುವೆ. ಸಾಗರ್ ಎಂಕ್ ಬೊಡ್ಚಿ ಚಾನೆಲ್ ಒಣದ ಅಂದಿ. ಇರೆಗ್ ಬೊಡ್ಚಿ ಚಾನೆಲ್ ದಯಗತೆ ಬಾಯಿ ಉಂಡತೆ ಪನೊಲಿ ಅತೆ ಒಣದ. ರಕ್ಷ ರಕ್ಕಸ ಬತ್ತಿರಲೆ ಸಾಗರ್ ಬ್ರೋ. ಓವು ಮಾಲ್ ಇಂದು ಇಜ್ಜಿರ ರಕ್ಷಿತ್ ಅತ್ತಿ ಇಂದು ಅನ್ನೋ ಅಮೀನ ಅಂದಾಪುನ ಎಂಕ್. ಅನ್ನೋ ಅಮೀನ ಅಣ್ಣಕ್ಕೇನು ಬೇರೆ ಓ ಮಾಲ್ ಉಂಡು ಒಂದು. ಇಂದು ರಕ್ಷಿತ್ ಅತ್ತಿ ಅನ್ನ ಲೆಕ್ಕ. ರಕ್ಷಿತ್ ಅಂಚೆ ಬರಕ್ಕೆ ಏನು ಜಿರ. ಹಾಂ ಸಾಲ ಬೊಕ್ಕ ಕೊರ್ಪೇರು ನವೀನ್ ಅಣ್ಣ ಒಣಂದೇರು. ಓ ದೇವರೇ, ಬೆಂಡಿಕಾಯಿ ಉಪ್ಪು ಕರಿಗೆ ಆತು ಕಾಸು ಬೊಟ್ಟಪ್ಪ ದಾನೆ ಈರು ಹೊರಾಣೆ ಬಲ್ತೀನಿ ಮಾರ್ರೆ. ಮಾಲ್ ಮಸ್ತ್ ಉಂಡು ಸಂಪು ಬಿರ್ವಾಜ್ ಆದಿಪ್ಪ ಬಿರ್ವಾಜ್ ಗೊತ್ತುಜಿ. ಬಿರ್ವಾಜ್ಲ ಏಪಲ ಅಂಚೆದಲ್ಲ ಬೈಚೇರು. ಜ್ಯೋತಿ ಅಕ್ಕ ಬತ್ತೀರ. ಹಾಯ್ ಜ್ಯೋತಿ ಅಕ್ಕ, welcome to live. ಎಂಚೊಲ್ಲರು? Thank you so much live ಬತ್ತೀನಿ. ಒಂಜಿ ಲೈಕ್ ಕೊಡು ಸಪೋರ್ಟ್ ಮನ್ಪುಲೆ. ಫಿಲಿಪಿನೋ ಮಾಲ್ ಮೂಜಿ ಉಂಡು, ಒಂಜಿ ನೇಪಾಲಿ ಉಂಡು ಅನ್ನೋನ್ಲೇರು. ರಾಜೇಶ್ ಶೆಟ್ರು ಬತ್ತೀರು. ಹಾಯ್ ರಾಜೇಶ್ ಶೆಟ್ರೆ, welcome to live. ಎಂಚೊಲ್ಲರು? Thank you so much live ಬತ್ತಿನ. కొంచెం ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ವನಸು ಆಂಡೆ ವನಸು ಆಂಡೆ ಸಿಸ್ಟರ್ ಇರ್ನಾಣೆ. ವನಸು ದಾದು ಸ್ಪೆಷಲ್? ಎಂಗ್ ಬೆಂಡೆಕಾಯಿ ಉಪ್ಪು ಕರಿ ಬೊಕ್ಕ ರೈಸ್ ಚಪಾತಿ. ಜ್ಯೋತಿ ಹರೀಶ್ ಹಾಯ್ ಸಾಗರ್ ಬ್ರೋ ಅಂದಿರ. ರಾಜೇಶ್ ಅಣ್ಣ, welcome to live. ಲೈವ್ಗೆ ಫಸ್ಟ್ ಟೈಮ್ ಬೈದಿನ ಅಣ್ಣ, ಒಂಜಿ ಲೈಕ್ ಕೊಡು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅದು ಸಪೋರ್ಟ್ ಮನ್ಪುಲೆ. ಒಲ್ಪ ಊರಿರ್ನ? ಜ್ಯೋತಿ ಅಕ್ಕ ಅಪರೂಪದಾರ. ಎಂಚ ಉಳ್ಳಾರ? ಉಂಡರಿ ಅಂದ್ ಯಾರು ಬಿಜಿ ಇರ್ತೈತೆ ಬರ್ಪುಜೇರು. ಅಲ್ಲ ಕೂಡ 100 ರೂಪಾಯಿ ಬಂತು. ಎಲ್ಲರೂ ಸೇರಿಕೊಂಡು ಸೇಮೆ ದಡ್ಡೆ ಮಾಡುವಾಗ ನಾನೊಬ್ಬ ಬಡವ ಲೈವ್ ಮಾಡಿದೆ. ಜೊತೆ ಅಕ್ಕನ ಎಲ್ಲಿಯ ಸಪೋರ್ಟು ಯಾನು ಅಪರೂಪದ ಸಾಗರ್ ಒಂದು ಜ್ಯೋತಿ ಅಕ್ಕನ ಲೆಕ್ಕೊಡುವ. Thank you, thank you ಜ್ಯೋತಿ ಅಕ್ಕ. ಇದು ದಿನಲ ಬಲೆ ಅವೇ ಯಾನು ಹುಷಾರಿ ದಾದೆ ಕಜಿಪೋಣ ಸಂಪು ಒಣಂದುಲ್ಲೇರಿ. 2156, 2157, 2158. ಸಂಪು ಜ್ಯೋತಿ ಅಕ್ಕ ದಿನೋಲ ಬಲೆ ಗಮ್ಮತ್ ಮಲ್ಪಲೆ. ಕೋರಿದ ವನಸ್ ಬರ್ಪೇರು ಒಣಂದುಲ್ಲೇರು. ಸಾಗರ್ ತೆಲ್ತೊಂದುಲ್ಲೇರು. ಜ್ಯೋತಿ ಎಂಕ್ ವೆಜ್ ಒಣಂದುಲ್ಲೇರು. ಸಂಪು ಯಾನು ಹುಷಾರು ದಾದೆ ಕಜಿಪು ಒಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಬಾಕಿ ಇದ್ದಾರೆ, ಸಬ್ಸ್ಕ್ರೈಬ್ ಮಾಡಿ. ಆರು ದಿನಾಲ ಬತ್ತೆರಡ ದಿನಾಲ ಪಾಡು ಎನ್ನ ಗೊಂಬೆ ಅಕ್ಕ ಆರು ಒಣಂದುಲ್ಲೇರು ಅಂತ. ಓಕೆ ಓಕೆ, ಅಂಜನ ಎರಡನೇ ಫಾರ್ವರ್ಡ್ ಆಪು ದಿನೋಲ ಬಲೆ ಇರಂತ. ಫ್ಯಾಮಿಲಿ ಚಿಕನ್ ತಿನ್ಪುಜಿ ಸಂಪು ಅಂದೇ. 2158, 2158, 2159, 2159, 2159, 2160, 2160, 2160, 2161, 2161, 2161, 2162, 2162, 2162, 2163, 2163, 2163, 2166, 2166, 2166, 2167, 2167, 2167, 2171, 2171. Bye, good night ಪಂದ್ ಸಂಪದನ್ನ. Bye bye, thank you so much. ಅವೇ ಯಾನ್ ಎಂಡ್ ಪನ್ಪುನ. ಜ್ಯೋತಿ ಆಯಿ ಒಂದೊಂದು ಅಂದಾಕ ಸ್ಪೆಷಲ್ ಕೆಎಫ್ಸಿ ಬಂದೊಂದು. ಬನ್ನಿ ಬನ್ನಿ ಜನರೇ. संपू इधर देखो, इधर देखो, इधर भी देख रहे, उधर भी देख रहे यार. छोटा छोटा काम मेरा बाकी था, वो कर रहे हैं मैं. ಬಾಯ್, ಗುಡ್ ನೈಟ್ ಆಲ್ ಬಂದಿದೆ. Thank you, thank you, bye bye. ಅವೇ ವಿನೋಯ್ ಪಂತೋಲು ಕೆಎಫ್ಸಿ ಪೋಯ್ ಪಂಡದು ಪಿನೋಯ್ ಅಂದ ಉಲ್ಲೇರ. ಅಲ್ಪನೆ ಅಲ್ಪ ಜಾಸ್ತಿ ಆಯ್ತು ಯಾಕಲು ಬಜಿ ಗಲೀಜಿ ಹಾಕಲು. ಎಂಕ್ಲೆಗ್ ಒಂಜಿ ಬೇರ ವಿಲ್ಲಾಪುರ ತಿಗ್ದಿತ್ತು ನಾಕಲ್ನ ಯಾಬಾ. ವಾಸನೆ వంಡ ವಾಸನೆ ಅಕುಲು ಪಿದೆ ಬೋನ ಮಲ್ಲ ಮೂಂಕು ಕೈಬ ತೊಂದೆ ಪೋಪೇರು. ಅಕಲ ರೂಮ್ದೊಲ ಐತುಂಡ ಎಂಚಿನ ಗಲೀಜು వంಡ್ರೆ ಯಬ್ಬಾ. ಟು ಆ ಪೊರ್ಲು ಏ ಪೊರ್ಲು ಬೊಕ ಮೇಕಪ್ ಅಂತಿ ఒక ಪೊರ್ಲ ಅಂದ ಏರ್ಕೊಳ್ಳುವೆರ್. ಈ 2119, E2120. E2121. E2121. Okay, bye bye, take care ಮಾತಾಡಿಲ್ಲ. Thank you so much. ಇನ್ನಿತ live video support ಮಂತಿನಕ್ಕೆ ಧನ್ಯವಾದಗಳು. ಎಲ್ಲ ತಿಕ್ಕಗ, ಬಾಯ್ ಬಾಯ್, ಟೇಕ್ ಕೇರ್, ಶುಭರಾತ್ರಿ. ಸಾಗರ್ ಬ್ರೋ ಮಸ್ತು, thank you. 379 ರೂಪಾಯಿ ಮಾಡ್ಯಾರ. Thank you so much.